ಕಿರಣ್ ಬ್ರದರ್ ಹಾಯ್. ಹಾಯ್ ಹಾಯ್. ಹಾಯ್ ಬ್ರದರ್. ಕಿರಣ್ ಬ್ರದರ್ ಹೇಗಿದ್ದೀರಿ? ಊಟ ಆಯ್ತಾ? ಏನು ಸ್ಪೆಷಲ್? ಲೈಕ್ ಕೊಡಿ ಬ್ರದರ್. ಊಟ ಆಯ್ತು ಏನು ಸರ್? ಊಟ ಆಯಿತು. ನಮಗೆ ಎಗ್ ಸಾರು ಬ್ರದರ್. ಎಗ್. ಕಿರಣ್ ಬ್ರದರ್ ಲೈಕ್ ಕೊಡಿ ಆಯಿತಾ? ಮತ್ತು ನಿಮ್ಮ ಊಟ ಆಯಿತಾ? ನಿಮಗೇನು ಸ್ಪೆಷಲ್? ನಿಮ್ದು ಆಯ್ತಾ ಊಟ? ನನಗೆ ಚಿಕನ್ ಸಾರು. ಓ ಸೂಪರ್. ಚಿಕನ್ ಸಾರಾ ನಿಮಗೆ? ಲೈಕ್ ಕೊಡಲಿಲ್ವ ಬ್ರದರ್ ನೀವು? ಒಂದು ಲೈಕ್ ಕೊಡಿ. ನಿಮ್ಮೂರಲ್ಲಿ ಚಳಿ ಉಂಟಾ ಈಗ? ರಡ್ಡು ಜನ ಆಯ್ಡುಳ್ಳಾರತ್ತ. ಓಕೆ. ನಾಗರಾಜನ್ ಅಣ್ಣ ಹಾಯ್ ಹಾಯ್. ನಾಗರಾಜನ್ನ ಎಂಚೊಲ್ಲರು ಸ್ವಾಗತ ಲೈವ್ಗೂ. ನಮ್ಮ ಊರಲ್ಲಿ ಚಳಿ ಇಲ್ಲ. ಹೌದಾ ಇಲ್ವಾ? ಭವ್ಯ ಅಕ್ಕ ಹಾಯ್ ಹಾಯ್. ನಾಗರಾಜನ್ನ ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಲೈಕ್ ಕೊಡಿ. ನಾಗರಾಜನ ಲೈಕ್ ಕೊರ್ಚಾಡ ಲೈಕ್ ಕೊರ್ಲೇವಿ. ಲೈಕ್ ನಾನು ಓಕೆ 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 ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್. ಕಿರಣ್ ಬ್ರದರ್ ನೀವು ಲೈಕ್ ಕೊಟ್ಟಿಲ್ಲ. ನಾಗರಾಜನ್ ಎಂಚಲ್ಲ ಇರ್ಬೇಕಾ? ನಾಗರಾಜನ ವನಸ್ಗೆ ಏನಾರಜ್ಜಿ ಲೇಟ್ ಆಗ್ತಾ. ಲೈಕ್ ಆಗೋದಿಲ್ಲ ಮೊಬೈಲಲ್ಲಿ. ಏನಾಗಿದೆ ಮಾರ್ರೆ? ಏನು ಲೈಕ್ ಆಗುದಿಲ್ಲ? ಅಣ್ಣ ನಮನ ಸೋಗು ಲೈಕ್. ಓಕೆ ಓಕೆ ಸೋಗು ಲೈಕ್ ಸೋಕು ಲೈಕ್ ದಾದ ನಾಗರಾಜನ್ ನಾವು. ಜಯಕ ಬತ್ರ ಹಾಯ್ ಜಯಕ. ಎಂಚೊಲ್ಲರ್ಗೆ ಲೈವ್ಗೆ ಸ್ವಾಗತ ರೇಗೆ ಎಂಚೊಲ್ಲರು ಒನಸಾಂಡೆ. ಸರಿ ಅಣ್ಣ ಪನಂದ್ರೆ ನಾಗರಾಜನೇ. ಓಕೆ ಓಕೆ ನಾಗರಾಜನ್ನ ಬ್ಯುಸಿ ಇಲ್ಲರ? ಓಕೆ ಓಕೆ. ಈಗ ಲೈಕ್ ಆಯಿತು. ಅದು ಹೆಚ್ಚು ವರ್ಕ್ ಆಗುವುದಿಲ್ಲ. ಹೌದಾ ಹಾಗೆ. ಹಾಂ ಈಗ ಆಯಿತು. ಈಗ ಲೈಕ್ ಆಯಿತು ನಿಮ್ಮದು. ಜಯಕ್ಕ ಎಂಚೊಲ್ಲಾರು ಓಲ್ಲಾರು ಇರು ಕಾರ್ಲ ಬತ್ತಿತ್ತಾರತ್ತ. ನಾಲ್ಕು ಜನ ಅಲ್ಲ ರೈಡ್. ಹತ್ತೂರು ಜಾತ್ರೆ ಗಮ್ಮತ್ತ ಅಂದ್ ಗಮ್ಮತಿ. ಜಯಕ ಇರು ಬೈದಾರತ್ತೆ ಕಾರ್ಲಾಗ್. ಇರು ಹತ್ತೂರು ಬತ್ತಾರಾ ಜಾತ್ರೆ ಗಮ್ಮತಿ. ಕಿರಣ್ ಬ್ರದರ್ ಓಕೆ ಓಕೆ ಓಕೆ. ಯಾನ್ ಬುಧವಾರ ಬೈದೆ. ಓ ಇರು ಬುಧವಾರ ಬೈದಾರ ಕಾರ್ಲಾಗ್. ಎಂಕಲು ಮಂಗಳವಾರ ಬೋದಿತ್ತ.
ಜಾತ್ರೆ ಗಮ್ಮತ್ತ ಮೊನ್ನೆ. ಹೌದು ಕಿರಣ್ ಬ್ರದರ್, ಗಮ್ಮತ್ತು ಗಮ್ಮತ್ತು 5 ದಿವಸ ಇತ್ತಲ್ಲ ಹತ್ತೂರು ಜಾತ್ರೆ ಸಾಂತ್ಮಾರಿ. ಗಮ್ಮತ್ತಿತ್ತು. ಜಾತ್ರೆ ಎಲ್ಲ ಮುಗೀತು ಈಗ. ಜಯಕ್ಕ ಊರುಡೆ ಉಲ್ಲಾರತ್ತೆ. ನಾನು ವಿಡಿಯೋ ನೋಡಿದ್ದೇನೆ. ಹೌದಾ ಬ್ರದರ್? ನೀವೊಂದು ಕಮೆಂಟ್ ಹಾಕ್ಬೇಕಿತ್ತಲ್ಲ ಕಿರಣ್ ಬ್ರದರ್, ಆಗ ಗೊತ್ತಾಗ್ತದೆ ನೀವು ವಿಡಿಯೋ ನೋಡಿದ್ದೀರಿ ಅಂತ. ನೀವು ಕಮೆಂಟ್ ಮಾಡಲಿಲ್ಲ ಮಾರ್ರೆ. ವಿಡಿಯೋ ನೋಡಿದ್ರೆ ಒಂದು ಕಮೆಂಟ್ ಮಾಡಿಬಿಡಿ, ಆಗ ಗೊತ್ತಾಗ್ತದೆ ನೀವು ನೋಡಿದ್ದೀರಿ ಅಂತ. 2 ಜನ 13 ಜನ. ಜಯಕ್ಕ ಲೈಕ್ ಕೊಡ್ತು ಜಾರೆ. ಜಯಕ್ಕ ಒಂಜಿ ಲೈಕ್ ಕೊರ್ಲೇವೆ. ಆಜಿ ಜನ ದೀಪಕನ್ನೆ ಬರ್ತಾರೆ. ಹಲೋ ಅಣ್ಣ ಅಕ್ಕ ಎಂಚ ಉಲ್ಲಾರು? ಎಂಕ್ಲು ಹುಷಾರಲ್ಲ ದೀಪಕನ್ನ, ಎಂಚ ಉಲ್ಲಾರು? ದಿನ ವನಸಾಂಡೆ ದಾದಾ ಸ್ಪೆಷಲ್ ದೀಪಕನ್ನ ಎಂಚ ಉಲ್ಲಾರ್ಗೆ. ದೀಪಕನ್ನ ಲೈಕ್ ಕೊಡ್ತೀಯಾಡ, ಲೈಕ್ ಕೊರ್ಲೇವೆ. ಎಂಚ ಉಲ್ಲಾರು ಪೂರ ಪನ್ಲೆ. ದೀಪಕನ್ನ ವನಸಾಂಡೆ ಇರ್ನ 10 ಜನ ಇಡುಲ್ಲಾರು. ದೀಪಕ್ ಅತ್ತಿಯೇ ಬುಕ್ಕ ಏರಿಯೇ. ದೀಪಕ್ ಅತ್ತೆ ಬುಕೇರು ದೀಕ್ಷಾ ಅಕ್ಕನೇ. ಓಕೆ ಓಕೆ ದೀಕ್ಷಾ ಅಕ್ಕನಾ, ಓಕೆ ಓಕೆ. ಯಾನ್ ದೀಪಕ್ ಅನ್ನ ನೆನ್ನೆ ಕೋಡೆ ದೀಕ್ಷಕ್ಕೆ ಇತ್ತಿನತ್ತೆ, ಕೋಡೆ ದೀಪಕ್ ಅನ್ನ ಎತ್ತಿನತ್ತೆ ಅಂಚ ಕೋಡೆಲ್ಲ ಇನಿಲ ದೀಪಕ್ ಅನ್ನೆಲ್ಲ ನೆನ್ನೆ. ವಾಣಿ ಅಕ್ಕ ಆಯ್ ಸಿಸ್ಟರ್ ಅಂಡ್ ಬ್ರದರ್. ವಾಣಿ ಅಕ್ಕ ದೂರ ಪೋತಾರಿಯೇ. ವಾಣಿ ಅಕ್ಕ ಏತ್ ಸಮಯ ಅಂಡಿ ಇರ್ ಬರಂದೆ. ಇರ್ ಕರಿನೇ ವರ್ಷ ಬತ್ತನು ವಾಣಿ ಅಕ್ಕ. ದೂರ ಪೋತಾರ ಮಾರ ಇರ್ ಮರ್ಯಾಲಡ ಬೊಕ್ಕ ಊರುಡೆ ಇಜ್ಜಾರ ಅಂದ್ ದಾದ ವಿಷಯ ವಾಣಿ ಅಕ್ಕನ. ನೈಂಟಿ ಅವರು ಎಲ್ಲಿಗೆ ಹೋಗಿದ್ದಾರೆ? 90 ಅವರು ಬರ್ಬೋದು. ಅರೆ 90 ಅವರು ಬರ್ಬೋದು ಮಾರ್ರೆ. ಬರ್ತಾರೆ ಬರ್ಬೋದು. ನಾವು ತುಂಬಾ ದಿವಸ ಆಯ್ತು ಲೈವ್ ಮಾಡದೆ, ನಿನ್ನೆ ಸ್ಟಾರ್ಟ್ ಮಾಡಿದ್ದು ಲೈವ್ ಮಾಡ್ಲಿಕ್ಕೆ. ಬರ್ಬೋದು ಅಂದಿ ಯಾರು ಉಳ್ಳೇರು ಲೈವ್ಗೂ ಬರುವೇರು ಇತ್ತೆ ಅಂದೆ ದಾದ ಅಲ್ಪೇರು. ದೀಕ್ಷಾಕ್ಕ ದಾದ ಮಲ್ತೊಂದುಲ್ಲೇರಾರು. ವಾಣಿ ಅಕ್ಕ ದೂರ ಪೋಯಾರಿಯೇ. ನಾಲ್ ಜನ ಐಡುಳ್ಳೇರು ಏರುಳ್ಳೇರು. ಬೇಗ ಬೇಗ ಪಾತೇರ್ಲಿ. ರಂಗಸ್ವಾಮಿ ಹಾಯ್ ಮ್ಯಾಮ್, ಊಟ ಆಯ್ತಾ? ಆಯ್ತು, ಊಟ ಆಯ್ತು. ಊಟ ಆಯ್ತು ರಂಗಸ್ವಾಮಿ ಅವರೇ, ಹೇಗಿದ್ದೀರಿ? ಲೈವ್ಗೆ ಸ್ವಾಗತ ನಿಮ್ಗೆ. ನಿಮ್ದು ಊಟ ಆಯ್ತಾ? ನಿಮ್ದು ಊಟ ಆಯ್ತಾ ರಂಗಸ್ವಾಮಿ? ಏನು ಸ್ಪೆಷಲ್ ನಿಮ್ಗೆ? ಸೂಪರ್ ಸೂಪರ್ ಸೂಪರ್. ಥ್ಯಾಂಕ್ ಯು ರಂಗಸ್ವಾಮಿ ಅವರೇ. ಲೈಕ್ ಕೊಡೋದ್ರಿಂದ ಲೈಕ್ ಕೊಡಿ. ಸೂಪರ್ ಲೈವ್, ಆಲ್ ಗುಡ್, ಸೂಪರ್, ಥ್ಯಾಂಕ್ ಯು. ಯಾರೆಲ್ಲ ಲೈಕ್ ಕೊಡ್ಲಿಲ್ಲ ಬೇಗ ಬೇಗ ಲೈಕ್ ಕೊಡಿ. ವಾಣಿ ಅಕ್ಕ ದೂರ ಪೋಯರು, ದೀಕ್ಷಾ ಅಕ್ಕ ದೂರ ಪೋಯರು. ವಾಣಿ ಅಕ್ಕ ಬತ್ತೇರು. ಮೊಬೈಲ್ ಒತ್ತೊಂದು ಅಂಜೋ. ಓ ಅಂಜೋ ಮೊಬೈಲ್ ಒತ್ತೊಂದುಂಡು ಬನ್ನೆ. ಮೊಬೈಲ್ ಒತ್ತೊಂದುಂಡು ಅಂಜೋ ಪನೊಂದುಲ್ಲೇರು ದೀಕ್ಷಾ ಅಕ್ಕ. ಕೋಡೆ ದೀಕ್ಷಾ ಅಕ್ಕ ಅತ್ತೆ ಇರತ್ತ ಕೋಡೆ ಬತ್ತನ ಲೈವ್. ಕೋಡೆ ದೀಪಕನ್ನೇ ಬತ್ತನ.
ಏನಂತ ಗೊತ್ತಾಗ್ಬಿಡ್ತು. ಏರುಂದೇ ಗೊತ್ತಾಬ್ಜಿ ದೀಪಕನೇನ ದೀಕ್ಷಕ್ಕ ನನ್ ಗೊತ್ತಾಬ್ಜಿ ಮಾರ್ರೆ. ಕಂಪಿ ಸಾಬನಿಗೆ ಮ್ಯಾಮ್ ಆ್ಯಂಡ್ ಬ್ರೋ, ಹೌದೌದು ಮ್ಯಾಮ್ ಮತ್ತೆ ಬ್ರೋ. ಆಯ್ತು ಮ್ಯಾಮ್ ಆ್ಯಂಡ್ ಬ್ರೋ. ಓಕೆ ಓಕೆ. ಸ್ಟಾರ್ಸ್ ವಿತ್ ನಥಿಂಗ್. ಹಲೋ ಅಣ್ಣ, ಹಲೋ ಸ್ಟಾರ್ಸ್ ವಿತ್ ನಥಿಂಗ್. ಹಲೋ ಹಲೋ ಸ್ಟಾರ್ಸ್ ಹಲೋ, ಪಾತಿರ್ಲಿ ಹೇಗಿದ್ದೀರಿ? ಕನ್ನಡದ ಎಂಚೊಲ್ಲಾರ್ ಪೂರ ಇರ್ ತುಳುತ್ತಾರೆ ಕನ್ನಡದಾರೆ ಗೊತ್ತರು ಇರು ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಸ್ವಾಗತ ರೇಗ ಲೈವ್ಗೂ. ಎಂಚ ಉಲ್ಲಾರು ಲೈಕ್ ಕೊರ್ಚೆರಡು ಲೈಕ್ ಕೊರ್ಲೇವೆ. ದೀಕ್ಷಕ್ಕೇನೊಂದುಲ್ಲೇರು ದಾಯ್ತ ಕಜಿಪ್ ಮಲ್ತಾರಕ್ಕ ಕೇನೊಂದುಲ್ಲೇರು ದೀಕ್ಷಕ್ಕ. ಕೆತ್ತಿ ಕೆತ್ತಿ ಕಜಿಪಕ್ಕ ಎಗ್ ಕಜಿಪು ದೀಕ್ಷಕ್ಕ ಎಗ್. ಎರೆದಾದೆ ಕಜಿಪು. ವಾಣಿ ಅಕ್ಕ ಬತ್ತೇರು ದೂರ ಪೋಯರು. ಬಾರಿ ಅಪರೂಪದಾರಿಯ ವಾಣಿ ಅಕ್ಕ ದೀಕ್ಷಕ್ಕ ಬಾರಿ ಅಪರೂಪ ಆತೇರಾಗ್ಲಿ. ವಾಣಿ ಅಕ್ಕ ಫುಲ್ ಅಪರೂಪನೇ. ದೀಕ್ಷಾಕ್ಕಲ ಅಪೂರ್ಪ ಆಗ್ಲ ಬಿಗ್ ಬಾಸ್ ಇತ್ತೇರ್ಗೆ. ದೀಕ್ಷಾಕ್ಕಲ ವಾಣಿ ಅಕ್ಕಲ್ಲ ದೀಪಕನ್ನೆ ಬಿಗ್ ಬಾಸ್ ಇತ್ತೇರ್ಗೆ ಕೊಡೆ ಪಂಡೇರು. ಅವ್ರನ್ನ ಲಾಸ್ಟ್ ಅದು ಫೈನಲ್ ಆತ್ನತ್ ಬಿಗ್ ಬಾಸ್. ದುಬೈಗೆ ಪೋದಿತ್ತೆ ಅನ್ನ ಅಂಡ್ ಸಿಸ್ಟರ್ ಪನಂದುಲೇರು ವಾಣಿ ಅಕ್ಕ. ಓ ದೇವರೇ ಇರ್ ದುಬೈಗೆ ಪೋತುನಾ. ವಾಣಿ ಅಕ್ಕ ದೂರು ಬೋತಿರು ವಾಣಿ ಅಕ್ಕ ದೂರು ಬೋತಿರು. ದೀಕ್ಷಕ್ಕ ಪನಂದುಲೇರು ಮೀನ್ ಪಿರಿಯಾತೆ ಎಂಕ್ಲೆಗ್ ಬೂತಾಯಿ ರೆಸ ಸುಗಂಧಿ ಮಾಮಿ ಮಂದಿನಿಯೇ ಸೂಪರ್ ಇತ್ತುಂಡು ಈರು ಒಂಜಿ. ಹಾಯ್ ಸುಗಂಧಿ ಪನ್ಲೆ, ಹಾಯ್ ಸುಗಂಧಿ ಪನೊಡೆ, ಹಾಯ್ ಸುಗಂಧಿ ಅಕ್ಕ. ಎಂಚೋಲರಕ್ಕ ದೀಕ್ಷಕ್ಕಾಗಿ ಈರು ಮಲ್ದನ ಭೂತಾಯ್ದ ಸಾರು ಬಾರಿ ಸೋಕಾತನ್ಗೆ. ವಾಣಿ ಅಕ್ಕ ದುಬೈಗೆ ಬೋದಿತ್ತೇರ್ಗೆ. ಅಕ್ಕ ಎಲ್ಲಿ ಹೋಗಿದ್ದಾರೆ ಸುದ್ದಿ ಇಲ್ಲ ಅಂತ ಹೇಳ್ತಿದ್ದಾರೆ ಕಿರಣ್ ಬ್ರದರ್. ಅಕ್ಕ ಇದ್ದಾರೆ ಯಾಲ್ಲ ಪೋದಿತ್ತೇವನಂದುಲೇರು ವಾಣಿ ಅಕ್ಕ. ವಾಣಿ ಅಕ್ಕ ದೂರ ಪೋಯ್ನಿ ಮಾರೇರು. ಬಾರಿ ಅಪೂರ್ಪ ವಾಣಿ ಅಕ್ಕ. ಜಯಂತಿ ದಯಾನಂದ ಟೀಚರ್ ನಮಸ್ಕಾರ ಅಣ್ಣಗ್ ಅಕ್ಕಗ್ ನಮಸ್ಕಾರ. ಜಯಂತಿ ದಯಾನಂದ ಟೀಚರ್ ಇಲ್ಲ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ ಸ್ವಾಗತ ಇರಿ ಲೈವ್ಗೆ ಬರ್ತೀನಿ. ಐಕ್ ಏರ್ಪುರ ಲೈವ್ಗೆ ಲೈಕ್ ಕೊಡ್ತಿದ್ದಾರೆ ಬೇಗ ಬೇಗ ಒಂಜಿ ಲೈಕ್ ಕೊರ್ಲೆ. ಎಂಚ ಉಲ್ಲಾರ ಎಂಕ್ಲು ಹುಷಾರುಲ್ಲ ಜಯಂತಿ ಸಿಸ್ಟರ್ ಎಂಕ್ಲು ಹುಷಾರುಲ್ಲ ಇರ ಎಂಚ ಉಲ್ಲಾರು. ಯಾನ್ ಶಾಲೆದ ಹೆಡ್ ಟೀಚರ್ ಅಂದೆ ಓಲ್ ಶಾಲೆ ಟ್ಯೂಷನ್ಗೆ ನಾಲ್ ಜೋಕುಲು ತಿಕ್ಕುವ ಪನೊಂದುಲ್ಲೇರು. ಇರು ಓಲ್ ಶಾಲೆ ಟೀಚರ್ ಜಯಂತಿ ಟೀಚರ್ ಇರು ಓಲ್ ಶಾಲೆಡು ಸಿಸ್ಟರ್ ಎಂಚ ಉಲ್ಲಾರು ಬಾಲೆ ಎಂಚ ಉಲ್ಲೇರು ಕೇನೊಂದುಲ್ಲೇರು ಬಾಲೆ ಹುಷಾರುಲ್ಲೇರು. ವಾಣಿ ಅಕ್ಕ ಬಾಲೆ ಹುಷಾರಲ್ಲಿ ಮೊಬೈಲ್ ಸರಿ ಜಾಣ ಸಿಸ್ಟರ್ ಅಂದೆ. ಓ ಎತ್ತು ಸಮಯ ಅಂಡಿ ವಾಣಿ ಅಕ್ಕ ಇರ್ ಬರಂದೆ ಮೊಬೈಲ್ ಸರಿ ಜಾಂಡ. ವಾಣಿ ಅಕ್ಕ ಲೈಕ್ ಕೊರಿಯಾರೆ ಟೀಚರ್ ಲೈಕ್ ಕೊರಿಯಾರೆ ಏರ್ಪುರ ಲೈಕ್ ಕೊರ್ಚಾರ ಬೇಗ ಬೇಗ ಲೈಕ್ ಕೊರ್ಲೇವೆ. ಸತೀಶ್ ಅನ್ನೆ ಬರ್ಪೇರಿ ಸತೀಶ್ ಅನ್ನೆ ಬರ್ಪೇರು ವಾಣಿ ಅಕ್ಕ ಕೋಡೆ ಬೈದಿರು ಬರುವೇರಾರು. ನಿಶ್ಚಿತಾ ಕೀರ್ತಿ ಫ್ರಮ್ ರಷ್ಯಾ. ಈ ರಷ್ಯಾಡ್ ಉಲ್ಲಾರ ಮಾರ್ರೆ. ಇಲ್ಲ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ ಸ್ವಾಗತ ರೇಗ ಲೈವ್ಗೂ. ವೆಲ್ಕಮ್. ಯಾನ್ ಪಾಠಶಾಲೆಡು ಅಂದಿಯೇ ಪಾಠಶಾಲೆಡೆ ಬೊಕೋವು ಶಾಲೆಡು ಟೀಚರು ಈರು ಪಾಠಶಾಲೆಡೆ ಅಂದು ಓಲು ಊರು ಓಲು ಕೇನಿ. ಸರ್ಬತ್ದಾರ್ ಓಲೇರು ಸರ್ಬತ್ದಾರ್ಲ ಬರೋಡು ನನ್ನ ಬರುವೇರಿ ಬರುವೇರು ವಾಣಿ ಅಕ್ಕ ಬರ್ಪೇರು. ಅಮ್ಮ ಎಂಚ ಉಲ್ಲೇರಣ್ಣ ಅಮ್ಮ ಹುಷಾರುಲ್ಲೇರು ವಾಣಿ ಅಕ್ಕ ಹುಷಾರುಲ್ಲೇರು. ಐ ಆಮ್ ಫ್ರಮ್ ಕರ್ನಾಟಕ ಬಟ್ ಐ ಆಮ್ ಸ್ಟಡಿಂಗ್ ಇನ್ ರಷ್ಯಾ. ಓಕೆ ನೀವು ರಷ್ಯಾದವ್ರ ತುಳು ಬರ್ಪುಂಡೆ. ನಿಶ್ಚಿತಾ ಕೀರ್ತಿ ತುಳು ಬರ್ಪುಂಡೆ ರೇಗ ತುಳು ಬರ್ತದ ನಿಮ್ಗೆ. ಶಾರ್ವಿ ವಿಜಯ್ ಪೂಜಾರಿ ಅಲ್ಲ ಪುದಾರ್ ಎಂಕ್ ನೆನ್ಪಿಜ್ಜಿ ಮಾರೆ ಸುಜಾತ ಅಕ್ಕ. ಹಾಯ್ ಹಲೋ ಹಾಯ್ ಸುಜಾತ ಅಕ್ಕ ಎಂಚೊಲ್ಲಾರು ಅನ ಸಾಂಡೆ ಇರ ದಾದಾ ಸ್ಪೆಷಲ್ ಭಾರಿ ಅಪೂರ್ಪತೆ ಇರಲ್ಲ. ಏರ್ಪುರ ಲೈಕ್ ಕೊರ್ಚಾರ ಬೇಗ ಬೇಗ ಲೈಕ್ ಕೊರ್ಲೆ.
ಊರು ಎನ್ನ ಬೆಂದೂರು. ಓಲ್ ಮಾರೆ ಬೆಂದೂರು. ತುಳು ಬರಲ್ಲ ಬ್ರದರ್. ಓ ತುಳು ಬರುವುದಿಲ್ವಾ? ಅರ್ಥ ಆಗುತ್ತೆ. ಓಕೆ ಓಕೆ, ತುಳು ಬರುದಿಲ್ವಾ? ಮಾತಾಡೋದು ಅರ್ಥ ಆಗ್ತದೆ, ನಿಮಗೆ ರಿಪೀಟ್ ಮಾತಾಡಲಿಕ್ಕೆ ಬರೋದಿಲ್ಲ ಹಾಗೆ. ಬೆಂದೂರ ತೊಂದೂರ ಟೀಚರ್? ಬೆಂದೂರು ಯಾಂಕೆ ಎಂದಿಜೆ ಮಾರ್ರೆ, ಬೆಂದೂರು. ಎಡ್ಮ ಜನ $5. ಬೆಂದೂರು ಅಟಿಲ್ದ ಕೊನೆದ ಬರೀಟಿಯೇ ಅಂದ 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 ಅಂದ್ ಬೇಕೇನಿ ಬೆಂದೂರು ಟೀಚರಾ? ಓ ದೇವರನೇ, ಬೆಂದೂರುಡ. ಯಾನ್ ಏರು ಗೊತ್ತಾಂಡತ್ತ ಯಾನ್ ಜಯ ಜಯ ಜಯಂತಿ ಟೀಚರ್ ಇಜ್ಜೆ ಗೊತ್ತಾಯ್ಜಿ ಏರು ಟೀಚರ್ ಅಂತ ಗೊತ್ತಾಯ್ಜಿ. ಜಯಂತಿ ಟೀಚರ್ ಏರು ಇರೇ ಪಂಡಾರ ಜಯಂತಿ ಟೀಚರ್ ಅಂದ್ ಏರಂದ್ ಹೆಂಗ್ ಗೊತ್ತೇಜ್ಜಿ. ಓಲ್ ಶಾಲೆ ಟೀಚರ್ ಈರ್ನ ಊರು ಓಲು ಹೆಂಗ್ ಗೊತ್ತುಜ್ಜಿ. ಬೆಂದೂರ ತೊಂದೂರ ಏನ್ ಅಂದ್ ಗೊತ್ತಾಬ್ಜೆಂಕ್ ಇರ್ ಒಲ್ತ ಟೀಚರ್ ಪನ್ಲೆ ಇದೆಲ್ಲ ಬೇಜಾರು ಮಲ್ಪೊಡು ಗಮ್ಮತ್ ಪಾತೆರ್ನೆ ಅತ್ತೆ ಇರ್ ಏರೊಂದು ಗುರ್ತೇಜ್ಜಿ ಮಾರ್ರೆಂಕ್. ಇರ್ ಕೂಡ ಪನ್ಪರ್ ಬೆಂದೂರು ಅಟಿಲ್ದ ಕೋನೆದ ಬರಿಟ್ ಎಂಚಿನಾನ್ ಗೊತ್ತಾಪುಜಿ. ತೊಂದೂರ್ಲ ಆಟಿಲ್ದ ಕೋನೆ ಇಪ್ಪುಂಡತೆ. ಏರುಳ್ಳಾರು ಇಜ್ಜಿ ನಮಕ್ ಬೇಜಾರು ಮಾತ ಇಜ್ಜಿ ಪನೊಂದುಲ್ಲೆರ್ ಟೀಚರ್ ಅಂದಿರ್ ಒಲ್ತಾರ್ ಪನ್ಲೆ ಇರ್ ಬೆಂದೂರು ಪಂಡರತೆ ಹೆಂಗ್ ಗೊತ್ತಾಂಡ ಸುಳ್ಳು ಉಂದು. ಬೇಜಾರಿಜ್ಜಿ ಕೆಲವು ಜನಕ್ ಬೇಜಾರಂಡ ಪೋಡ್ಗೆ ಆಪುಂಡು ಮಾರ್ರೆ. ನಮ್ಮಲ ಕುಶಾಲಿಯೇ ಪನೊಂದುಲ್ಲೆರ್ ಅಂದೆ ಟೀಚರ್ ಫುಲ್ ಜಾಲಿ. ಇರ್ ಏರ್ ಪನ್ಲೆ ಒಲ್ತ ಟೀಚರ್ ಇಂಗ್ಲ ಊರ್ದ ಅರ್ ಒಲ್ತ ಟೀಚರ್ ಅಂದ್ ಗೊತ್ತಿಜ್ಜಿ ಪನ್ಪುಜೆರ್ ಯಾನ್ ಪಾಠಶಾಲೆದ ಟೀಚರ್ ಪನ್ಪೇರ್. ಅತ್ತೆ ಎಂಕ್ಲ ಊರ್ದಾರ ಮಿನಿ ಅನರಾಪುಜಿ ನಿಕ್ ಗುರ್ತುಂಡ ಜಯಂತಿ ಟೀಚರ್ ಅಂದ್ ಗೊತ್ತುಂಡ? ಹೆಂಗ್ ಗೊತ್ತುಜ್ಜಿ? ಜಯಂತಿ ದಯಾನಂದ್ ಟೀಚರ್ಗೆ ಹೆಂಗ್ ಗೊತ್ತುಜ್ಜಿ? ಜಯಂತಿ ದಯಾನಂದ್ ಟೀಚರ್, ದಯಾನಂದ್ ಇರ ಹಸ್ಬೆಂಡಾ ಗೊತ್ತುಜ್ಜಿ. ಇಪ್ಪೊಡು ಜಯಂತಿ ದಯಾನಂದ್ ಎರೆಗ್ ಟೀಚರ್ಗೆ ಅಂಚನ ಎಂಚನ ಎಂಕಂದಾಜಿ ಆಪುಜಿ. ಒರ್ಮ ಜನ ಐಡುಡುಲ್ಲಾರು. ಎನ್ನ ಊರು ಮಾರ್ರೆ, ಎನ್ನ ಊರು ಬೋಲ್ತೇರು. ನಮ್ಮ ಫುಲ್ಲು ಜಾಲಿ, ಪರ್ಸ್ ಮಾತ್ರ ಫುಲ್ಲು ಖಾಲಿ. ಬೋಲ್ತೇರ್ ಪಂಡ ಬೆಳ್ತಂಗಡಿ ಅಂಡ್ ಬೋಲ್ತೇರಂಡ ಬೆಳ್ತಂಗಡಿ ಅತೆ. ನಮ ಫುಲ್ಲು ಜಾಲಿ ಪರ್ಸ್ ಮಾತ್ರ ಫುಲ್ಲು ಖಾಲಿ ಅವ್ ಅಂದ್. ಏರು ಜಾಲಿ ಡಿಪ್ಪೇರ್ ಆಯ್ನ ಪರ್ಸ್ ಏಪಲ ಖಾಲಿ ಅತೆ ಟೀಚರ್. ಏರ್ ಜಾಲಿ ಡಿಪ್ಪುಜೆರ್ ಅಕಲ್ನ ಪರ್ಸುಲ ಫುಲ್ ಇಪ್ಪುಂಡು. ಜಾಲಿ ಡೇರ್ ಇಪ್ಪೆರ್ ಅಕಲ್ನ ಪರ್ಸ್ ಏಪಲ ಖಾಲಿ ದಾದ ಮಲ್ಪುಂಡು. ಎಡ್ಮ ಜನ ಐಡುಲ್ಲೆರ್ ಪಾತೆರ್ನಕ್ಲೆರ್ಲಜ್ಜಿ ಟೀಚರ್ ಮಾತ್ರ ಪಾತೆರ್ನಿ ಕೇರ್ಲ ಪಾತೆರ್ ಜೇರ್ ಪೂರ ಬಚ್ಚಿನಂದ್. 9 ಜನ ಇದ್ದೀರ. ಹೈಡಲ್ಲಿ ಏನು ಮಾಡ್ತೀರಿ? ಎದುರು ಬಂದು ಮಾತಾಡಿ.
ಓ ಅಂಚನ ಮಾರ್ರೆ. ಅವು ಜಯಂತಿ ದಯಾನಂದ್ ಟೀಚರ್ ಉಂದೆತ್ತ ಅವು ಫೇಕ್ ಅಕೌಂಟ್ ಅವೇ ಅನ್ನ ಎನ್ನ ಕಂಡನಿಯೇ ಮನ್ಪುನಿ ಮೆಸೇಜ್ ಅವು ದೀಪಕ್ ಅಣ್ಣಗೆ. ಅವು ಜಯಂತಿ ದಯಾನಂದ್ ಟೀಚರ್ ಫೇಕ್ ಅಕೌಂಟ್ ಹುಡುಗೆ ಐಟ್ ಮೆಸೇಜ್ ಮಲ್ಪುನ್ಗೆ ಏರು ದೀಪಕ್ ಅನ್ನೆ ಅವು ದೀಕ್ಷಾಕ್ಕ ಪಂಡೇರು ಇತ್ತೆ ಗೊತ್ತಾಂಡತ್ತ ಏರೊಂದು ಜಯಂತಿ ಟೀಚರ್ ಒಂದು ಜಯಂತಿ ಟೀಚರ್ ಅತ್ತು ಒಂದು ದೀಪಕ್ ಮಾಸ್ಟ್ರು ಅದೇ ದೀಕ್ಷಾಕ್ಕ ಅವು ಜಯಂತಿ ಟೀಚರ್ ಅತ್ತು ದೀಪಕ್ ಮಾಸ್ಟ್ರು. ಎಡ್ಡೆ ಅಂಡ್ ಈ ರಂಚಪ್ಪನ್ನ ದಾದ ಬಂಡೆ ದೀಕ್ಷಾಕ್ಕ ಯಾಂದಾಲ ನೆರ್ತು ಜಾವಿ ಪಾಪ ನಾನು ನೆರ್ಪು ಜೇರೆಗ್ಲಂಚ ಒಲ್ಲ ಬೊರ್ಚೈನ ಕಮೆಂಟ್ ಮಲ್ತಡ ಮಾತ್ರ ನೆರ್ಪುನಿ ಕಾಮಿಡಿ ಪುರ ಪಾತೆರಡ ನೆರ್ಪು ಜಾನೆ ನಮಕ್ ದಾಲ ಪಂತ್ ಜರೆಗ್ ದೀಪಕ್ ಮಾಸ್ಟ್ರು ದೂರ ಪೋಯರು ಬುಕ್ಕ ಈ ಜನಕ್ ಏತ್ ಪಂಡೆ ಅಂಚ ಫೇಕ್ ಅಕೌಂಟ್ ಮಂತ್ ಮೆಸೇಜ್ ಮನ್ಪೊಡ್ಚಿ ಪಂಡ ಸಂಡೆ ಪಂಡಾರ ಎಂಕವು ಮಾತ ಇಷ್ಟ ಆಪುಜಿ ಇಜ್ಜ ಬಾರ್ ಕಾಮಿಡಿ ಮಲ್ತನತೆ ದಾದಾಂಡ್ ಇರ್ ಪಂಡಾರತ ಗೊತ್ತಾಂಡತ್ತೆ ಇರಂದು ಕಾಮಿಡಿ ಇಟ್ಸ್ ನೋಟ ಶೇಕ್ ವೆಂಚಿನಂದೆ ಗೊತ್ತಾಪುಜಿ ಒಂದು ಆರೆ ವಣಕಂ ಆರು ಪುದಾರ್ ಚೇಂಜ್ ಮಲ್ಮ ಅರೇನ ಡಿ ಪಿದು ನಗರಪ್ಪ ಗೊತ್ತಾಂಡು ಅವು ದೀಪಕ್ ಅನ್ನನೆ ಕಾಮಿಡಿ ಲಿಮಿಟೆಡ್ ಉಪ್ಪುಡತೆ ಅನ್ನ ಅಂದ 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 ಲಿಮಿಟೆಡ್ ಉಂಡಿ ಓವರ್ ಆಂಡ ಎಡ್ಡೆ ಪುಜಿ ಅಂದ ಲಿಮಿಟ್ ನಿಗಳು ಬೇಜಾರು ಮಲ್ಪೊಡ್ಚಿ ಇಜ್ಜಪ್ಪ ಬೇಜಾರು ದಾದ ಕಾಮಿಡಿ ಸಾರಿ ಅವೇ ಅಕ್ಕ ಅಣ್ಣ ಬರೋದು ಇಜ್ಜಪ್ಪ ಸಾರಿ ದಾದ ಎನ್ನ ಕಾಮಿಡಿ ಲಿಮಿಟ್ ಕರೀದುಂಡೆ ಇಜ್ಜಿ ಈರ ಆರು ಪನ್ನೆ ಆಯ್ತು ಗೊತ್ತಾಂಡಿ ಇಜಿನ ಗೊತ್ತಾಪುಂಡ ದೀಕ್ಷಕ್ಕ ಪನ್ನೆ ಆಯ್ತು ಗೊತ್ತಾಂಡಿ ಈರಂದು ಇಜಿನ ಎಂಕ್ಲೆ ಗೊತ್ತಾಪುಂಡ ಇಜ್ಜತೆ ಎನ್ನ ಬೊಡೆದಿ ಅಂಚನೆ ಅಲೆಗ್ ಒಂಜಿಲ ಪುಜಿ ಅಂದೆ ಓ ಅಂಚ ಕಾಮಿಡಿ ಇಜ್ಜಿ ತೆಲಿಪರ ಇಜ್ಜಿದ್ದಲ್ಲ ಅಂದಂದು ಕಾಮಿಡಿ ಇಜ್ಜಿಂಡ ತೆಲಿಪುನು ದಾದ ತೆಲಿಪರದ ಅಲೆಜ್ಜಿ ಇಪ್ಪಡು ಎಡ್ಡೆ ಅಂಡು ಪುದರ್ ಒಂಜಿ ಎಡ್ಡೆ ದೀತಾರ ಮರ ಜಯಂತಿ ದಯಾನಂದ ಟೀಚರ್ ಅಂತ ಅಯ್ಯೋ ದೇವ್ರೆ ಇತ್ತೆ ಕೂಡ ಬೇತೆ ಅಕೌಂಟ್ ಮಂತೇರು ತೂಲೆಗೆ ಈ ಜನ ಎನ್ನ ಕಂಡನೆಲ್ಲ ಒಂಜಿ ಉಂಡು ಯಬ್ಬ ಬಜ್ಜಿ ಉಪದ್ರಯ್ ಅಂದೆ ಉಪದ್ರ ಇಜ್ಜಿ ಯಾರು ಕಾಮಿಡಿ ಅತ್ತೆ ಅವು ಎನ್ನ ಅಮ್ಮ ಪಪ್ಪನ ಸರಿ ಓ ಸಾರಿ ಅವೇ ಓ ಇರ್ಲ ಅಮ್ಮ ಪಪ್ಪನ ಪುದಾರ ಮಾರೆ ಸಾರಿ ಜಯಂತಿ ನಾಲ್ನ ಅಪ್ಪ ಅಯ್ಯೋ ದೇವ್ರೆ ಆರ್ನ ಅಮ್ಮನ ಮಾರೆ ಜಯಂತಿ ಅಮ್ಮ ದಯಾನಂದ ಪಪ್ಪ ಸಾರಿ ಅವೇ ಓ ದೇವ್ರೆ ಅವಳ ಒಂಜಿ ಕಾಮಿಡಿ ಅರ್ನ ಎನ್ನ ಅಮ್ಮ ಟೀಚರ್ ಐಕ್ ಈ ಜನ ಎಂಕ್ ಮಕರ್ ಮನ್ಪುನಿ ಓ ಅಂದೆ ಎಂಕ್ ಕೋಪ ಬರಂದೆ ಕುಲ್ಲು ಅಪ್ಪಂದೆ ಓ ಅಂಚ ಇರೆಗ್ ಕೋಪ ಬತ್ತೀನಿ ಅತ್ತೆ ಸರಿ ಇತ್ತೆ ಅರ್ಥ ಆಂಡ ಎಂಕ್ ಇರೆ ದಾಯಿ ಕೋಪ ಬತ್ತೀನಿ ಎಂದು ಇರೆಗ್ ಮಕರ್ ಮಲ್ತದಾರೆ ಪುದಾರ್ ದೀತು ನಂಚತೆ ಓಹೋ ಅಂಚ
ವರ್ಲ್ಡ್ ಮ್ಯಾಂಗ್ಳೂರ್ ಹಾಯ್ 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 ಮ್ಯಾಂಗ್ಳೂರ್. ಇಲ್ಲ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ, ಸ್ವಾಗತ ಲೈವ್ಗೂ. ಎಂಚೊಲ್ಲಾರು ಒನಸಾಂಡಿ ದಾದ ಸ್ಪೆಷಲ್. ಈ ಜನತ ಬೊಡೆದಿಲ ಒಂಜಿ ಟೀಚರ್ ತೂಲೆಗೆ ಅಹಂಕಾರತ ಚರ್ಬಿಯತ ಅಂದಂದ ಅಂದ್ ಇರ್ಲ ಟೀಚರ್ ಅತ್ತೆ ಇರ್ ನಮ್ಮಲ ಟೀಚರ್ ಅಂಚಾರು ಮಕ್ಕರ ಮಲ್ಪುನಿ. ವನಸಾಂಡೆ ಸಿಸ್ಟರ್ ಆ್ಯಂಡ್ ಬ್ರದರ್ ವನಸಾಂಡ್ ವಾಣಿ ಅಕ್ಕ ಈರ್ನ ವನಸಾಂಡೆ ದಾದಾ ಸ್ಪೆಷಲ್. ಈರ್ನ ವನಸಾಂಡೆ ವಾಣಿ ಅಕ್ಕ ದಾದಾ ಸ್ಪೆಷಲ್. ಓಕೆ ಅಕ್ಕ ಆ್ಯಂಡ್ ಅಣ್ಣ ಬಾಯ್ ಗುಡ್ ನೈಟ್. ಓಕೆ ಓಕೆ ದೀಕ್ಷಕ್ಕ ಇರೆಗ್ಲ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್. ಓಕೆ ಓಕೆ ಬಾಯ್ ದೀಕ್ಷಕ್ಕ ಟೇಕ್ ಕೇರ್. ಎಲ್ಲೆತಿಕ್ಗ ಲೈವ್ಡು ಬಾಯ್ ಅಕ್ಕ ಪನಂದ್ರ ದೀಕ್ಷಕ್ಕ. ಓಕೆ ಓಕೆ ಬಾಯ್ ಬಾಯ್. ರಮೇಶ್ ಬ್ರದರ್ ಬತ್ತೀರ್ ಪಡುಬಿದ್ರಿ ಬಲೆ ಪಡುಬಿದ್ರಿ ಅನ್ನ ಎಂಚೊಲ್ಲಾರು ಇರ್ಲ ಬಾರಿ ಅಪೂರ್ಪ ಎಂಚೊಲ್ಲಾರು ಪಡುಬಿದ್ರಿ ಅನ್ನ ಅವನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಲೈವ್ಗ್ ಸ್ವಾಗತ. ಲೈಕ್ ಕೊರ್ಜಿ ಲೈಕ್ ಕೊರ್ಲಿ. ಎಂಕ ಅಕ್ಕ ಫೇವರೇಟ್ ಪನೊಂದುಲ್ಲೆರ್ ದೀಕ್ಷಕ್ಕ ಅಂದ ಫೇವರೇಟಾ. ಓ ಇರ್ ವಿಡಿಯೋ ಪೂರ ತೂಪರೆ ದೀಕ್ಷಕ್ಕ ಕಮೆಂಟ್ ಪಾಡ್ಲೆ. ಇಜ್ಜಿ ನನ ಒಡಾತೆ ಪನೊಂದುಲ್ಲೆರ್ ವಾಣಿ ಅಕ್ಕ ಅಂದೆ ವಾಣಿ ಅಕ್ಕ ದಾದಾ ಸ್ಪೆಷಲ್ ಇರೆಗ್ ಆರ್ನ ವೀಡಿಯೋಸು ಮಾತ ಲಾಯ್ಕ್ ಆಪುಂಡು ಪನೊಂದುಲ್ಲೆರ್ ದೀಕ್ಷಕ್ಕ ಅಂದೆ ವಿಡಿಯೋ ತೂವೊಂದುಲ್ಲಾರ ಕಮೆಂಟ್ ಪಾಡ್ಲೆ. ಇರ್ ಗೊತ್ತಾಪುಜಿ ಕಮೆಂಟ್ ಪಾಡ್ನೆ ತೂಪರೆ ಜಂದೆ ಗೊತ್ತಾಪುಜಿ. ಗುಡ್ ನೈಟ್ ಅನ್ನ ಅಕ್ಕ ಪನೊಂದುಲ್ಲೆರ್ ದೀಪಕ್ ಅನ್ನ ಇರ್ನ ಪಿದಣ್ಣ ದೀಪಕ್ ಅನ್ನ. ಓ ಓಕೆ ಓಕೆ ಗುಡ್ ನೈಟ್ ದೀಪಕ್ ಅನ್ನ ಇರೆಗ್ಲ ಬೊಕ್ಕ ಮಸ್ತ್ ಶೋಕುಲ ಉಲ್ಲೇರ್ ಆರ್ ಕಟ್ಟಿ ಅಂದ ದಾದನ ಹೆಂಗ್ ಗೊತ್ತು ಜಪ್ಪ ಅದು ಸೋಕುಲಲ್ಲ ದಾದನ. ನಿರ್ಮಲ ಹಾಯ್ ಅನ್ನ ಹಾಯ್ ನಿರ್ಮಲ ಸಿಸ್ಟರ್ ಇರ್ಲ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಸ್ವಾಗತ ಇರೆಗ್ ಲೈವ್ಗ್ ಎಂಚೊಲ್ಲಾರು ಒನಸಾಂಡೆ ದಾದಾ ಸ್ಪೆಷಲ್. ಏರ್ ಪೂರ ಲೈಕ್ ಕೊರ್ತಿಯಾರ ಲೈಕ್ ಕೊರ್ಲೆ. ಎಸ್ ಪನೊಂದುಲ್ಲೆ ರಮೇಶ್ ಬ್ರದರ್ ಒನಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ಇರೆಗ್ ವಾಣಿ ಅಕ್ಕಗ್ ವೆಜ್ಜಿಗೆ. ಅಮ್ಮ ಎಂಚ ಉಲ್ಲೇರು ಅಮ್ಮ ಹುಷಾರುಲ್ಲೇರು ವಾಣಿ ಅಕ್ಕ ಹುಷಾರುಲ್ಲೇರು. ಎಕಡರ ಕೇಂಡರ ಅತ್ತೀರು ಅಮ್ಮ ಎಂಚೊಲ್ಲೇರು ಹುಷಾರುಲ್ಲೇರು. ಇರ್ನ ಜೋಕುಲ್ ಪುರ ಎಂಚೊಲ್ಲೇರು ವಾಣಿ ಅಕ್ಕ ಹಸ್ಬೆಂಡ್ ಎಂಚೊಲ್ಲೇರು ಇಲ್ಲಡ್ಪುಲ ಎಂಚೊಲ್ಲೇರು. ಯಾನ್ ಈರ್ ದೂರ ಬೋತಾರಂದೇನದಿತ್ತು ದಾನೆ ಮರ ಲೈವ್ಗೆ ಬರ್ಪುಜಾರಿತ್ತೆ ಅಂದು ಆಜಿ ಜನ ಇಡ್ರಲ್ಲ ರಾಜಿ. ಹಾ ಪನೊಂದುಲ್ಲ ರತಿ ಮಾತೆರೆಗ್ಲ ಹೊಸ ವರ್ಷದ ಶುಭಾಶಯ. ಓ ಹೊಸ ವರ್ಷ ಮುಗ್ಯೊಂದು ಬತ್ತನತ್ತೆ ಇನಿ ಲಾಸ್ಟ್ ಮಾರಿ ಇನ್ನಿ ಶುಭಾಶಯ ಪನೊಂದುಲ್ಲಾರತ್ತ ದೀಪಕ್ ಅನ್ನ. ವಾ ಇರ್ ಲೈವ್ಗ್ ಬತ್ತಿನೇ ಕೋಡೆ ಅಂಚೆ ಬೊಕೇಪ ಪನ್ಪುನ್ ಅವಲ ಅಂದು ದಾದ ಅಲ್ಪುನ್ ವಾಣಿ ಅಕ್ಕ ಹುಷಾರುಲ್ಲೇರು ಪನೊಂದುಲ್ಲೆರ್ ಅಂದೆ. ಕಟ್ಟಿ ಹತ್ತಿ ಮುದ್ದಾಗಿ ಅಂತ ಹುಡುಗಿ ಯಾನ್ ಲವ್ವೇ ಪನ್ನಿ ಮಾರ್ರೆ. ಓ ದೀಕ್ಷಕ್ಕೆ ಅಲ್ಲ ಅಂಚನೆ ಪನ್ನಿ ಯಾನ್ ಪನ್ನಿ ಪೊಕ್ಕಡೆ ಕಟ್ಟಿಂದು ಮುದ್ದಾಗಿ ಅಂದ ಹುಡುಗಿ ಇಂದು ಗೊತ್ತಾತುಂಡು ಎಂಕ್ಲ ಯಾನ್ ಅಂಚೆ ಯಾನ್ ಒಂಜಿ ಮಕ್ಕರ ಮಲ್ತು ನಾವು ಕಟೇ ಪನ್ನಿಂದು ಯಾನ್ ಐ ಕಟ್ಟಿ ಪನ್ನಿ ಆತೆ. ನಿಗಲ ನೆಂಪು ಉಂಡು ಅಣ್ಣ ಅಂಡ್ ಸಿಸ್ಟರ್ ಪನೊಂದುಲ್ಲೆರ್ ವಾಣಿ ಅಕ್ಕ ಅಂದೆ ಆತಿತ್ತುಂಡೆ ಅವು ಮಾರ್ರೆ ಎಂಕ್ಲೆಗ್ಲ ನೆನ್ಪಿತ್ತುಂಡಿಯ ಇರ್ನ ಇರ್ ದಾನೆತ್ತೆ ಬರ್ಪುಜಾರು ಏತು ಸಮಯ ಅಂಡತ್ತ ಇರ್ ಬರಂದೆ ಇರ್ ನನ್ನ ಲೈವ್ಗೆ ಬರ್ಪುಜಾರಂದ ಎನ್ನದಿತ್ತೇನ್ ದಾದ ವಿಷಯ ಅಂದ್ ಕೇನ್ನೆಂಚೆ ಎರಡಕ್ಕೇನು ಇರ್ನಲ್ಲಿ ನೆನ್ಪಿತ್ತುಂಡು ಅಂಡ ಇರ್ ಬರೊಂದಿಚ್ಚಾರು ದಾದ ಅಲ್ಪುನ್ ಕಠೇಪ ಎನ್ನ ಎನ್ನ ಪುದರ್ ದೀಪಕ್ ಎನ್ನ ಊರು ಕುಡ್ಲ ಅಂದಿಯ ದೀಪಕ್ ಗೊತ್ತಾಂಡು ಪಂಡತ್ತೆ ಇರ್ನ ಪುದರ್ ದೀಪಕ್ ಅನ್ನೆಂದು. ಸಿಸ್ಟರ್ ದೂರ ಪೋಯರನ್ನ ಸಿಸ್ಟರ್ ಉಲ್ಲೇರು ಆಲು ಉಲಾಯ್ ಪೋಯಲು ಅಮ್ಮ ಇಜ್ಜೇರು ಅಂಚ ಬಾಲೆ ಲೆತ್ತ ಒಂದಿಪ್ಪೆ ಅಂಚ ಉಲಾಯ್ ಪೋಯಲು ಅಲು ಇರ್ ದಾಯಗನ್ನ ಲಾಕ್ಸ್ ಬರ್ಪುಜಾರ್ ಬರ್ಪೆ ದೀಕ್ಷಕ್ ಇರ್ ವೀಡಿಯೋನೆ ತೂತುಜಾರ್ ಲಾಕ್ಸೆ ತೂತುಜಾರ್ ಆ ಮುರಂದ ಉಂಡತೆ ಶಾಂತ ಮಾರಿದ ಉಂಡು ಹತ್ತೂರು ಜಾತ್ರೆದ ಇಟ್ಟು ಉಲ್ಲೆ ಈರು ಎಂಕನ್ನೆ ಓಕೆ ಓಕೆ ಈರು ಎಂಕನ್ನೆ
ಯಾನ ಅನ್ನೆ ಹತ್ತು ಯಾನ ಇರೆಗ್ ಮೆಗ್ಗಿ ಓಕೆ ಇರೆಂಕ ಅನ್ನೆ ಓಲ ಆಪುಂಡು ಇಪ್ಪಡವೆ ಐಟ್ ಒಂಜಿ ಓಲ ಇಪ್ಪಾಡು ದೀಪಕ್ ಅನ್ನವೆ ರಡ್ಡೆಟ್ ಓಲ ಆಪುಂಡು ಇಪ್ಪಾಡು ಅನ್ನೆಲ ಆಪುಂಡು ಮೆಗ್ಗೆಲ ಆಪುಂಡು ಓಕೆ ಎಂಕುಲು ಮಾತೆರ್ಲ ಹುಷಾರುಲ್ಲ ಪನೊಂದುಲ್ಲೆರ್ ವಾಣಿ ಅಕ್ಕ ಅಂದೆ ಓಕೆ ಹುಷಾರಿಪ್ಪುಲೆ ಮಾತೆರ್ಲ ಖುಷಿಟಿಪ್ಪುಲೆ ರಡ್ಡೆ ಜನ ಇಡ್ಡುಡುಲ್ಲೆರ್ ಬೊಕ್ಕ ಪೂರ ಪೋಯರ ಇರೆಗ್ ದಾದೆ ಕಜಿಪ್ಪು ಎಂಕ್ ಎಗ್ ಕಜಿಪ್ಪು ಯಾನ ಉಂಡೆ ದೀಪಕನ ಎಂಕ್ ಎಗ್ ಕಜಿಪ್ಪು ಎಲ್ಲೆ ದೂರ ಪೋಯರೆ ಉಂಡು ಸಂಡೆ ಆತೆ ಫಂಕ್ಷನ್ ಇಜ್ಜೆ ಫಂಕ್ಷನ್ ಇಜ್ಜಿ ದೀಕ್ಷಕ್ಕ ಫಂಕ್ಷನ್ ಇಜ್ಜಿ ಅಲ್ಲ ಎಲ್ಲ ದೂರ ಪೋಪುನಿ ತೂವೋಡು ಎಲ್ಲ ದೂರ ಪೋಪುನಿ ಎಂದು ಈರ್ನ ಅಲ್ಪ ಚಳಿ ಉಂಡ ಇಜ್ಜಿ ಚಳಿ ಕಡಿಮೆ ಆಯ್ತು ಮುರಾಣಿ ಪೂರ ಜೋರ್ ಚಳಿ ಇತ್ತು ನಿತ್ಯ ಪೂರ ಚಳಿ ಕಮ್ಮಿ ಆಡತ್ತೆ ನಿತ್ಯ ಆಯ್ತು ಚಳಿ ಇಜ್ಜಿ ಕಂಡನೆ ಏತ್ ಸಲ ಕೇನುನಿ ಈರು ಆರು ಎಕಡೆ ಪಂತೇರು ಒನಸ ಆಂಡ್ ಬಂದ ಅಂದಂದು ಎಕಡೆ ಪಂತೆ ಯಾರು ಬಿಸಿ ಇತ್ತೇರತ್ತೆ ಅಂಚ ಆರು ಪಾಠಶಾಲೆ ಹಿಡಿತೇರತ್ತೆ ದೀಕ್ಷಕ್ಕ ಪಾಠ ಮಲ್ತೊಂದಿತ್ತರ ಅಂಚಾರೆಗೆ ಅಂದಾಜ ಪನ್ಯ ಎಲ್ಲ ನಮಕ್ ಒಂಜಿ ಪೂಜೆಗೆ ಪೋರೆ ಉಂಡು ಅಂದೇ ದೀಪಕನ್ನ ಪೂಜೆ ಬಾರುಂಡೆ ಓಕೆ ಓಕೆ ಗಂಡ ದಂಡ ಪಿಂಡ ಬನೊಂದುಲಿ ಓ ದೇವರನೆ ದೀಕ್ಷಕ ದಾದೆ ಗಂಡ ದಂಡ ಪಿಂಡ ಚೆಕ್ ಮಾರೆ ಗಂಡನ್ ಲಗಾಡಿ ದೆತ್ತರೀರು ಇರ್ನ ಊರು ಜಾತ್ರೆ ಆಂಡ ಊರ್ದ ಜಾತ್ರೆ ಆಂಡ್ ದೀಪಕನ್ನ ಜಾತ್ರೆ ಆಂಡ್ ಬಿಡು ಮಾರಾಯ್ತಿ ಅಂದಂದು ಬಿಡು ಮಾರಾಯ್ತಿ ಅದೆಲ್ಲ ಎಂತ ಬಿಡು ಮಾರಾಯ್ತಿ ಬನೊಂದುಲ್ಲೆರ್ ದೀಪಕನ್ನೆ ನಮ್ಮ ನಿವಾಸ ಬರ್ತೀರ ಶುಭಕ್ಕ ಬರ್ತೀರ ಆಯ್ ಶುಭಕ್ಕ ಎಂಚೆಲ್ಲರ್ ಶುಭಕ್ಕ ಒನ ಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ಇರೆಗ್ ಲೈಕ್ ಕೊಡ್ಚಡಂಜಿ ಲೈಕ್ ಕೊರ್ಲೆ ಶುಭಕ್ಕವೇ ಇರ್ನ ಲೈಕ್ ಒಂಜಿ ಒರಿದುಂಡು ಸುಮಾರು ಒರಿದುಂಡು ಇರ್ನ ಲೈಕ್ ಐನು ಜನ ಉಲ್ಲಾರು ಏರವ ಐನು ಜನ ನಮಸ್ಕಾರ ನೀರಜ ಏರವ ನೀರಜ ನಮಸ್ಕಾರ ನೀರಜ ಪನೊಂದುಲ್ಲೆರ್ ಲೈಕ್ ಕೊರಿಯಾ ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರಿ ನಾನು ಇದ್ದೇನೆ ಕೈಗೆ ಮತ್ತು ಬಾಯಿಗೆ ಜಗಳ ಆಗ್ತಾ ಉಂಟು ಹೌದಾ ಕಿರಣ್ ಬ್ರದರ್ ಜಗಳ ಮಾಡ್ತಿದ್ದೀರಾ ಓಕೆ ಓಕೆ ಅದು ಒಳ್ಳೇದು ಬೇಗ ಬೇಗ ಮಾಡಿ ಕೈಗೆ ಮತ್ತು ಬಾಯಿಗೆ ಜಗಳ ಕೈಗೆ ಮತ್ತು ಬಾಯಿಗೆ ಜಗಳ ಮಾಡಿ ಮತ್ತೆ ಏನಾಗ್ತದೆ ಅಂತ ನೋಡುವ ಈಗ ಜಗಳ ಮಾಡ್ತಾ ಇರಿ ವನಸ ಆಂಡಕ್ಕೆ ಏನಂದಿಲ್ಲ ಶುಭಕ್ಕ ವನಸ ಆಂಡ್ ಶುಭಕ್ಕ ಈರ್ನ ವನಸಾಂಡ ಶುಭಕ್ಕ ದಾದಾ ಸ್ಪೆಷಲ್ ವನಸಾಂಡ ನೀರಜ ಏರು ಯಾವ ನೀರಜ ಏರ್ ಮಾರ ನೀರಜ ದೀಪಕನ್ನ ದಾದಾ ಪನ್ಪೇರು ನೆಂಕೋರು ಅಂದಾಜ ಆಪಿಚ್ಚಿ ಎಲ್ಲ ವನಸಾಂಡ್ ಪನಂದುಲ್ಲೇರು ಶುಭಕ್ಕ ದಾದಾ ಸ್ಪೆಷಲ್ ಶುಭಕ್ಕೆರೆಗ್ ಮೀನಾಯಿನಿ
ಮೀನು ಸಾಂಬಾರ ಶುಭಕ್ಕಾಗಿನಿ. ರಾಜೀವ್ ಅಕ್ಕ ಬಂದರು. ಹಾಯ್ ಹಾಯ್ ರಾಜೀವ್ ಅಕ್ಕ, ಎಂಚ ಉಳ್ಳಾರು ವನ ಸಾಂಡೆ ದಾದ ಸ್ಪೆಷಲ್ ಇರೆಗ್ ಎಂಚ ಉಳ್ಳಾರು ರಾಜೀವ್ ಅಕ್ಕ. ಬೊಕ್ಕ ಲೈಕ್ ಜಡ ಲೈಕ್ ಕೊರ್ಲೆ ರಾಜೀವ್ ಅಕ್ಕವೇ. ಆಯ್ತಾ ನಿಮ್ದು ಕಿರಣ್ ಬ್ರದರ್ ಊಟ ಆಯ್ತಾ? ಇನಿ ಸಾಂಬಾರು. ಓ ಇನಿ ಸಾಂಬಾರಾ? ದಾನೆ ರಮಾನಾಥಿ ಎಂಚ ಉಳ್ಳಾರು? ನೇರ ಒಂಜಿ ಪುದರ್ದಿ ಒಂದು ಉಲ್ಲೇರು ಮಾರ ದೀಪಕನ್ನೆ. ಯಾಕಡೆ ನೀರಜ್ಜ ಆಯ್ತು ರಮಾನಾಥಿ ಏರಿಯವು. ರಾಜೀವ್ ಅಕ್ಕ ಅವನಸಾಂಡ ರಾಜೀವ್ ಅಕ್ಕ ದೂರ ಪೋಯಿರು. 7 ಜನ ಇಡುಡುಲ್ಲೇರು. ರಾಜೀವ್ ಅಕ್ಕ ಹಾಯ್ ಪನೊಂದುಲ್ಲೇರು ಶುಭಕ್ಕ. ರಾಜೀವ್ ಅಕ್ಕ ಉಲ್ಲಾರೆ ಇರೆಗ್ ಶುಭಕ್ಕ ಹಾಯ್ ಪನೊಂದುಲ್ಲೇರು. ದೀಪಕನ್ನ ಒಂಡಾರ ಇರು ಉಂತು ಜರ ದೀಪಕನ್ನ ಒನಸ್ ಮಲ್ಪ್ಲೆ. ರಾಜೀವ್ ಅಕ್ಕ ದೂರ ಪೋಯರು ಗೊತ್ತುಜ್ಜಿ ಒಂಟಾರ 5 ಜನ ಇಡುಡುಲ್ಲೇರು ಪಾತೆರು ಒಂದಿಜ್ಜೇರು. ಮೂಜಿ ಜನ ಉಲ್ಲೇರು. ಮೋಹಿನಿ ಎಲ್ಲ ಬೀಡಿ ಕೊರ್ರ ಇಜ್ಜಿ ಆವಾವು ಬೀಡಿ ಕೊರ್ರ ಇಜ್ಜಿಂಡ ಎಲ್ಲಂಜಿ ಕೊರ್ಕ ಸೋಮಾರ. ದೀಪಕನ ಸೋಮಾರ ಉಂಡೆ ಬೀಡಿ ಕೊರ್ರ ಎಲ್ಲ ಕೊರ್ರ ಇಜ್ಜೆಂಡ ಲಾಯ್ಕಂಡು ಸೋಮಾರ ಕೊರ್ಕ. ಶುಭಕ್ಕ ಸೋಡ ಸರಬತ್ ಕಡ ಬುಡಿಯರು ಈ ಚಲಿಕ ಆಪುಜಿ ಶುಭಕ್ಕವು. ಮೋಹಿನಿಡ ಪನೊಂದುಲ್ಲೇರು ದೀಪಕನ್ ಎಲ್ಲ ಬೀಡಿ ಕೊರ್ರ ಇಜ್ಜಾವ ಪನೊಂದುಲ್ಲೇರು. ಸವಿತಕ್ಕ ಹಾಯ್ ಅಣ್ಣ ಅಕ್ಕ ಹಾಯ್ ಸವಿತಕ್ಕ ಎಂಚ ಉಳ್ಳಾರು ಒನಸಾಂಡ ಇರ್ನ ದಾದ ಸ್ಪೆಷಲ್ ಇರಗಿನಿ. ಲೈವ್ಗು ಲೈಕ್ ಕೊರ್ಜಿ ಎರಡಂಜಿ ಲೈಕ್ ಕೊರ್ಲೆ ಸವಿತಕ್ಕವೇ. ವನಿತಕ್ಕ ಬೊಳ್ಳುಳ್ಳಿ ಉಂಡ ವನಿತಕ್ಕ ಎಕಡೆ ಇತ್ತೇರಿಯೇ ಇರು ಎಕಡ್ಕೇನು ಬರಡ ಆತು ಇರು ಇತ್ತಕೇನಂದುಲ್ಲೇರು. ಊಟ ಆಗ್ತಾ ಉಂಟು ಬನಂದುಲ್ಲ ಕಿರಣ್. ಹೌದಾ ಕಿರಣ್ ಹೇಳಿದ್ರ ಊಟ ಆಗ್ತಾ ಉಂಟಾ? ಊಟ ಮಾಡ್ತಿದ್ದೀರಾ ನೀವು? ಓಕೆ ಓಕೆ. ಆಂಡ್ ತೌತೆ ಓ ಸವಿತಕ್ಕ ತೌತೇನೆ ನೀ ಮುರಾಣಿದ ಬೊಲ್ಲುಳ್ಳಿ ಎಡ್ಡೆ ಎತ್ತುಂಡು. ಮುರಾಣಿದ ಬೊಲ್ಲುಳ್ಳಿ ಎಡ್ಡೆ ಎತ್ತುಂಡ ಬೊಲ್ಲುಳ್ಳಿ ಕೊರ್ನಾಗ ಮೋಯಿನಿಗ್ ಗೊತ್ತಾಂದ್ ಲೆಕ್ಕ ಕೊರ್ಲೆ ಅವು ಯಾವಾವು ಮೋಹಿನಿ ಗೊತ್ತಾಂಡ ನೆರ್ಪೆರಾರು ಬೊಲ್ಲುಳ್ಳಿ ಮೋಹಿನಿ. ಸವಿತಕ್ಕ ಬೊಕ ಎಂಚ ಉಳ್ಳಾರು? ಐಂಜನ ಉಳ್ಳಾರತ್ತ.
ದೀಪಕ ನಾವು ಮೋಹಿನಿ ಏರಿಯೇ ಏರು ಮೋಹಿನಿ ಮಾರೇವು ಸೌಖ್ಯ ಅನ್ನ ನಿಖಿಲ ಎಂಚಲ್ಲ ರೆಂಕುಲ ಸೌಖ್ಯ ಸವಿತಕ್ಕ ಸೌಖ್ಯ ಒಳ್ಳೆ ರೈಡ್ ಎದುರು ಬಲೆ ಪಾತೆರ್ಲೆ ಕಮೆಂಟ್ ಮಲ್ಪ್ಲೆ ಹೈಡ್ ಇತ್ತಾರಡೆ ಏರುಳ್ಳಾರಂದೆ ಗೊತ್ತಾಪುಜಿ ಪಾತೆರ ಒಂದಿಪ್ಲೆಪ ಗೊತ್ತಾಪುಂಡು ನಮಸ್ತೆ ಮಾತರೆಗ್ಲ ಅಲ್ಲಿ ದೀಪಕ ನಿತ್ಯ ಬನೊಂದುಲ್ಲೆರ್ ನಮಸ್ತೆ ಮಾತರೆಗ್ಲ ಅಂದು ನಮಸ್ತೆ ನಮಸ್ತೆ ಇರೆಗ್ಲ ನಮಸ್ತೆ ದೀಪಕನ್ನ ಏರ್ಲ ಬಾತೆರೊಂದು ಇಜ್ಜೇರಿಯ ದೀಪಕನ್ನ ತುಲೆ ಏನಲ್ಲ ಸುದ್ದಿ ಜೈಡೇ ಉಳ್ಳೇರು ನಿತ್ಯ ಮೂಜಿ ಜನ ಉಳ್ಳೇರು ದೂರ ಪೋಯರ ಗೊತ್ತುಜಿ ಪೂರ ಪೋಯರ ಅಂದು ಈತ್ ಜನ ಲೈವ್ಡ್ ಉಲ್ಲೇರು ಐಟ್ ಇರೆಗ್ ಪರ್ಸನಲ್ ಆದ್ ಗುರ್ತ ಇಪ್ಪು ನಗ್ಲು ಏರು ಉಲ್ಲೇರು ನೆಟ್ ಇತ್ತೆ ಪರ್ಸನಲ್ ಆದ್ ಗುರ್ತ ಇಪ್ಪು ನಗ್ಲು ಏರ್ಲ ಎಜ್ಜೇರು ದೀಪಕನ್ನ ಏರ್ಲ ಎಜ್ಜೇರು ಪಂಡ ಲೈವ್ಗ್ ಬರ್ಪುನ ಒಂಜಿ ರಡ್ಡ್ ಮೂಜಿ ಜನತ್ತ ನಂಬರ್ ಉಂಡಾತೆ ಅವಲ ಇಂಚ ಡೈರೆಕ್ಟ್ ಪಾತೆರ್ದು ಗೊತ್ತುಜ್ಜಿ ಬೊಕ್ಕೊಂಜಿ ಇನ್ಸ್ಟಾಗ್ರಾಮ್ ಡೋರಿ ಇನ್ಸ್ಟಾಗ್ರಾಮ್ಡ್ ಒಂಜಿ ರಡ್ಡ್ ಮೂಜಿ ಜನ ಇಪ್ಪೊಡಾತೆ ಬೊಕ್ಕ ಒಂಜಿ ನಂಬರ್ ಒಂಜಿ ರಡ್ಡ್ ಜನತ ಉಂಡು ಬೊಕ್ಕ ಮುಖ ಪರಿಚಯ ಇಜ್ಜಿ ಪಂಡ ಡಿಪಿ ತೂತು ಮಾತ್ರ ಬೊಕ ಎದುರೆದುರು ಪಾತೆರ್ದು ಏರ್ನಲ ಪರಿಚಯ ಇಜ್ಜಿ ಒಂಜಿ ಜನ ತಿತ್ತುಂಡು ಆರ್ ಒಂಜಿ ಅರೆಕಡ್ ಲೈವ್ಗ್ ಬತ್ತೇರು ಆರ್ಡ್ ಒಂಜಿ ಪಾತೆರ್ದು ಒಂಜಿ ತೂದು ಗೊತ್ತುಂಡಾತೆ ಬೊಕ್ಕ ಏರ್ನಲ ಇಜ್ಜಿ ಇಲ್ಲಾಗ್ಲ ಪೋತು ಜಂಕುಲು ಉಂಡು ಕೆಲವು ಪೋಪೆರತ ಪರಿಚಯ ಇಜ್ಜಿ ಐಕಾಲಿಯ ನಿಮಿಗೆ ಅಷ್ಟು ಸಹ ಬುದ್ಧಿ ಇಲ್ವಾ ಇಂದು ನೀರಜನ ಡೈಲಾಗ್ ಆರ್ನ ಖಂಡನೆಗ್ ಅವ್ ನೀರಜ ಏರುಂದೇ ಗೊತ್ತಾಪುಜಿ ಮಾರೆ ಏರಿ ಅವ್ ನೀರಜ ಬೊಕ್ಕ ಮೋಹಿನಿ ಪೂರ ಏರ್ ಪೂರ ಉಲ್ಲೇರ ಅಲ್ಲೇ ನಯನೇಶನ್ನೇ ಪನೊಂದುಲ್ಲೇರು ದೀಪಕ್ ಮಸ್ತ್ ತಮಾಷೆ ಕಾಮಿಡಿ ಮಾಡುತ್ತಾನೆ ಪನೊಂದುಲ್ಲೇರು ನಯನೇಶನ್ನೇ ಮಾಡುತ್ತಾನೆ ಕಾಮಿಡಿ ಮಾಡುತ್ತಾನೆ ದೀಪಕನ್ನ ಅರೆ ಗೊತ್ತುಂಡುಲೆ ನೀರಜ ಏರುಂದೆ ಗೊತ್ತುಜ್ಜಿ ಮಾರೆ ಅರೆ ಕಡಪನೊಂದುಲ್ಲೇರು ಮೋಹಿನಿಡ ಬೆಳ್ಳುಳ್ಳಿ ಕೇಂಡೇರ್ಗೆ ಎಂಚ ನನಗೆ ಗೊತ್ತುಜಿ ಅರೆ ಎರಡ ಪೂರ ಬೆಳ್ಳುಳ್ಳಿ ಕೇನ್ ಬೇರೆ ಗೊತ್ತುಜ್ಜಿ ಬೆಳ್ಳುಳ್ಳಿ ನೀರುಳ್ಳಿ ಬಾರಿ ಕಾಮಿಡಿ ಮಾಡುತ್ತಾನೆ ನೀರಜ ಇರು ಪುಲ್ಯ ಕಾಂಡೆ ಲಕ್ಕದು ದೂರ ಪೋಪುನಿ ಟಾಯ್ಲೆಟ್ ಹೋಗ್ತೀನಿ ಪುಲ್ಯ ಕಾಂಡೆ ಲಕ್ಕದು ಅಯ್ಯೋ ದೇವ್ರೆ ಸ್ಕಿಟ್ ರೆಡಿ ಮಾಡ್ಕೊಳ್ಳಿ ಐಟಮ್ ಉಂಡು ಕಾಮಿಡಿ ಸ್ಕಿಟ್ ಕಾಮಿಡಿ ಮಾಡುತ್ತಾನೆ ಹೌದು ನಯನೇಶನ್ನ ಕಾಮಿಡಿ ಮಾಡುತ್ತಾನೆ ಸವಿತಕ್ಕ ಪೋಯರ ಅಂದು ಮುಜೆ ಜನ ಐಡಿ ಡಿಪ್ಪಿನಿ ಎಲ್ಲ ಲೈಕ್ ಕೊರನಾಗ್ಲಿ ಬೇಗ ಬೇಗ ಲೈಕ್ ಕೊರ್ಲೆ ಪಿಲ್ಲು ಗುಣಿದ್ರೆ ಬೆಂದಿದ್ದಕ್ಕೆ ಬಿಚ್ಚಪ್ಪನುಂది
ಎಲ್ಲ ಮನೆ ಪೂಜಾರು 3 ಜನ ಉಳ್ಳೇರು. ಆರು ಮೋಹಿನಿಂದ ಪಂಡಿ ಬೊಕ ಏರ್ಲ ಇಜ್ಜೆರು ಲೈವ್ ಹಿಡಿತ್ನಾಗ ಪೂರ ಪೋಯರು ದೀಪಕನ್ನ ಇವ್ರು ಮೋಹಿನಿನ ಪುದರ್ದಿರ್ತಾರ ತಂಚ ಮೋಹಿನಿ ಪೀರಿಯಡ್ ಬತ್ತನ ಗೊತ್ತಾಪುಜತ್ತ ಅಂಚ ಏರ್ಲ ಇಜ್ಜಿತುಲೆ ಆ ಮೋಹಿನಿ ಒಂಜಿ ಬುಡ್ದು ಬುಡ್ಲೆ ಮಾರ್ರೆ ಅವು ನಯನೇಶ್ ಅಣ್ಣನ ಲವ್ವರ್ಸ್ ಚೆಕ್ ಮಾರ್ರೆ ಏರು ಮೋಹಿನಿ ನೀರಾಜಪುರ ಓ ದೇವ್ರೆ ಏತು ಜನ ಮಾರ್ರೆ ಅಯ್ಯೋ ದೇವ ಜಾಸ್ತಿ ಆಯ್ತು ಅಂಚನ ಆರು ಓದ್ಲೇರು ನಯನೇಶ್ ಅನ್ನಿ ನಾನು ದೀಪುಗೆ ಬೈಯುತ್ತೇನೆ ಬೈರಿ ಬೈರಿ ಸರಿಯಾಗಿ ಬೈರಿ ದೀಪುಗೆ ಬೈರಿ ಅರಿತ್ಯನ ನೆರವೇರಿ ದೀಪುಗೆ ರಡ್ಡು ದೀಪೆ ಬನ್ಲೆ ಇರು ನಯನೇಶ್ ಅನ್ನ ದೀಪುಗೆ ರಡ್ಡು ದೀಪೆ ಬನ್ಲೆ ಮೂರು ಮಂದಿ ಐಡಲ್ಲಿದ್ದಾರೆ. ಪಂಜಿ ಮಲ್ತು ಮಾಡಿ ಅರ್ಜೆಂಟ್ ದಾಯಿ ಬಡ್ಪುನು ಆ ಜನಕ್ ದಾನೆ ಚರ್ಬಿಂದ್ ಕರ್ಮದ ಅವು ಪೂರ ಪುದರ್ ಎಂಕಲ್ನ ನೇಬರ್ಸಿ ಅನ್ನ ಅಂದಾರೆ ಬೊಕ ಏರ್ಲ ಪುದಾರ್ ಪನ್ಪುಣತಿ ಐಕ್ ಕೈತಲ್ದಾಗ್ಲ ಪುದಾರ್ ಗೊತ್ತಿಪ್ಪುಂಡರಪ್ಪ ಐಕ್ ಪನ್ಪೇರ ಅಕ್ಲೆಗ್ ಮೇಲೆ ಗೊತ್ತಾಂಡ ಗಿಡ ಪೇರ್ ಒಲಂದುಲೇರು ದೀಕ್ಷಾ ಅಕ್ಕ ಅಂದಿ ಅವು ಜಾತ ಪುದಾರ್ ರಪ್ಪ ಗೊತ್ತಾವ್ ಜಾತ ಐಕ್ ನೆರೆ ಕರೆ ತಕಲ್ನ ನೇಬರ್ಸ್ನ ಪೂರ ಪುದಾರ್ ಪನ್ಪುನು ಆ ಜನಕ್ ದಾನೆ ಚರ್ಬಿಂದ್ ಕರ್ಮದ ಅವು ಪೂರ ಪುದಾರ್ ಎಂಕಲ್ನ ನೇಬರ್ಸಿ ಅನ್ನ ಪನಂದುಲೇರು ದೀಕ್ಷಾ ಅಕ್ಕ ಇಪ್ಪಡು ಅಕ್ಲೆಗ್ ಮೇಲೆ ಗೊತ್ತಾನ ಗಿಡ ಪೇರು ಲಕ್ಷ್ಮಿ 000 ಲಕ್ಷ್ಮಿ ಎಲ್ಲ ಜಾಲ್ಗ್ ಅಂಬಿ ಅಡಿಪರೆ ಉಂಡ ಯಾನ ಪನ್ಪಿಜಿ ಮುಲ್ಪ ಉಲ್ಲೇರು ಮಾರ್ರೆ ಕೈತಾಳ್ದು ಎಂಕಲ್ನ ನೇಬರ್ಸವು ಕಾರ್ ಬರುವೆರು ಈರ್ನ ಬೇಲೆಡು ಮಾರ್ರೆ ಅವು ಕಮೆಂಟ್ ಓದುಂಡ ಆಯ್ಜಿತ್ತೆ ಆರ್ನ ನೇಬರ್ಸ್ ಬಿಡ್ದಿತ್ತು ಎಂಕಲ್ ನಲ್ಪದ ನೇಬರ್ಸ್ ಪುದರ್ದೆ ಬರ್ಸರು ಮಲ್ತೇರು ಅರೆ ಗೊತ್ತುಂಡ ಅಂದು ಮಾರ್ರೆ ರಂಬಿ ಅತ್ತಿಗೆ ಮೈಪೋತಾರಿ ನಯನೇಶ್ ಅನ್ನೆ ಪನಂದುಲೇರು ನೀರಜ ಮೋಹಿನಿ ನಮ್ಮ ಮನೆಯ ನೆರೆಕರೆಯವರು ಓ ದೇವ್ರೆ ಅದ ಅಲ್ಪುನು ಏರ್ನ ಪುದಾರ ಬನ್ನಡ ಐಕ್ರಪ್ಪ ನೆರೆ ಕರೆದಾಗಲ ಪುದಾರ ತಿಕ್ಕಂಡಾರೆ ಪಕ್ಕ ಪುದಾರ ಪನ್ಪಿನವೇ ತಿಕ್ಕೊಡು ಪಂಡೇದು ಏರ್ಲೆಜ್ಜಿ ಪೂರ ಪೋಯರು ಒಂಜಿ ಜನ ಉಲ್ಲೇರು ಏರ ಉಮೇಶ ಎಲ್ಲ ವನಸ್ಗೆ ಬರ್ಪಾರ ಆರ್ ಇಜ್ಜೇರಿ ನೀ ಬೈದು ಜೇರಿ ಆರ್ ಬೈದು ಜೇರು ದೀಪಕನ್ನ ಆರ್ ಬಿಸಿ ಇಲ್ಲೇರಂದು ಓ ಸತೀಶ್ ಅಣ್ಣ ಬಂದ್ರು ಹಾಯ್ ಲೈಕ್ ಕೊರ್ತೆ ಓಕೆ ಸತೀಶ್ ಅಣ್ಣ ಲೈಕ್ ಕೊರ್ನಾಗ ಥ್ಯಾಂಕ್ ಯು ಎಂಚ ಉಲ್ಲಾರ ಒನಸಾಣೆ ದಾದಾ ಸ್ಪೆಷಲ್ ಇರ್ನ ಸತೀಶ್ ಅಣ್ಣ ನೀವು ಆನಿ ಅಕ್ಕ ಬತ್ತೇರತ್ತೆ ಲೈವ್ಗೂ ಇರೇನು ಕೇಂಡೇರು ಸತೀಶ್ ಅನ್ನೆ ಬರ್ಪುಜೇರ ಕೇಂಡೇರು ಬರ್ಪೇರು ಪಂಡೆ ಬಾರಿ ಅಪೂರ್ಪದ ವಾಣಿ ಅಕ್ಕ ಬತ್ತೇರಿ
సతీష్ అన్న ఇని వాళ్ళ కోలన దాదన పండరతే పోతు జర కోలకు ಪಿರ್ಕಿ ಅವಿನಾಶ್ ಇರು ಬುಧರ್ ಪಂಡ ಪಂಡಿತ ನನ್ ಕೆಟ್ಟ ಬರಂದು ದೀಪಕ್ ಅನ್ನ ಎರಲಕ್ಕೇನೊಂದಿತ್ತೇಳ ಮರ ಎಂಕ್ ನೆರವೇರು ಮಾರ್ರೆ ಏಪ ಶುರು ಮಾಡ್ತೀನಿ ಲೈವ್ ಅನ್ನ ಎಕಡೆ ಶುರು ಮಾಡ್ದ ಸತೀಶ್ ಅನ್ನ ವರ್ಮ ಗಂಟೆಗೆ ಲೈವ್ ಶುರು ಮಾಡ್ತೀನಿ ಕೋಲ ಎಲ್ಲ ಇಲ್ಲ ಕಾಯ್ತಾಲ್ ಇರ್ ಕೋಲ ಪೋಪ್ ಜರನಿ ಪಂಡರತೆ ಕೊಡೆ ಕೋಲ ಪಾರೊಂಡೊಂದು ಪೋತು ಜರ ಕೋಲಗು ನಾಲ್ಕು ಜನ ಅಲ್ಲೇ ರೈಡ್ ಕೋರಿ ಅಗ್ಗ್ಯಾರ ಉಂಡಾ ಕೋರಿ ಅಗ್ಗ್ಯಾರ ಈತ ರೇಟ್ ಜಾಸ್ತಿ ಆತನದು ದೀಪಕ್ ಅನ್ನ ಇಜಿಂದ ಅಗ್ಗಿದೋಲಿ ಮಾರ ಇತ್ತೆ ಅಗ್ಗಿಂದ ಕೂಲಿಗೆ ಹೋಗ್ಪುಣ ಅಂದ್ ಕೋರಿದ ರೇಟ್ಗೆ ಅಂದೆ ಅಗ್ಗ್ಯಾರ ಅಪ್ಪು ಜಾನ್ ಎಂಕ್ ಇತ್ತೆ ಬತ್ತೀನಿ ಮಾರ ಲೈವ್ದ ಯಾನ್ ಕಾತು ಕಾತುದು ಉಲಾಯಿ ಬತ್ತು ಜಸೊಂದೆ ಅಂದೆ ಸತೀಶನ ಇತ್ತೆ ಬತ್ತೀನಿ ರೇಗ್ ಹೌದಾ ಎಂಕ್ಲು ವರ್ಮ ಅಂಟೆಗ್ ಸ್ಟಾರ್ಟ್ ಮಾಡ್ದ ಲೈವ್ ದೀಕ್ಷಕ್ಕ ಪನೊಂದುಲ್ಲೆರ್ ಎನ್ನ ಮಾಮಿ ನಿಕ್ಲೆಗ್ ಲಾಕ್ಸ್ ತೂಪೇರು ಅಮಿತಾ ಪಂದ್ ಅರೆಗ್ ಒಂಜಿ ಹಾಯ್ ಪನ್ಲೆ ಅನ್ನ ಅಮಿತಾ ಹಾಯ್ ಆರು ಲಾಕ್ಸ್ ತೂಪೇರಾ ಕಮೆಂಟ್ ಪಾಡ್ಲೆ ಏರ್ ಪೂರ ಲಾಕ್ಸ್ ತೂಪರ ಕಮೆಂಟ್ ಪಾಡ್ಲೆ ಅಪಗ ನಿಕ್ಲ ಪೂರ ಗುರ್ತಾ ಆಪುಂಡ್ರು ಅಪರಪ್ಪ ಗುರ್ತಾ ಆಪುಂಡು ಲೈವ್ ಪೂರ ಬರ್ನಾಗ ರಪ್ಪ ಗುರ್ತಾ ಆಪುಂಡು ಅಮಿತಾ ಎನ್ನ ಮಾಮಿ ಅಮಿತ ಸುಗಂಧಿ ಏರವು ಅವು ಬೇತೆ ಮಾಮಿಯ ಸುಗಂಧಿ ಇಲ್ಲದ ಮಾಮಿ ಅಮಿತಾ ಏರು ಬೊಕ್ಕೊಂಜಿ ಮಾಮಿಯ ಮಲ್ಲ ಮಾಮಿ ಎಲ್ಯ ಮಾಮಿ ಕಿಂಜ ಮಾಮಿ ಮಲ್ಲ ಮಾಮಿ ಅಂಚ ದಾದ ಆನ್ ಇತ್ತುಂಡು ಆನ್ ಇತ್ತಂಡ ಡಾಟಾ ಆನ್ ಇತ್ತುಂಡು ದಾನೆ ನೋಟಿಫಿಕೇಶನ್ ಬತ್ತಿಜಿ ಇಜ್ಜಿ ರೆಗ್ಲ ಎಂಚ ಗೊತ್ತಾಪುನಿ ಇಜ್ಜಿ ದೀಪಕ ನೋಡ ಲೈವ್ ಅಂಚವಲ್ಲ ಪುದರ್ದಾಗ್ಲಿ ಇತ್ತರ ನೆರವೇರು ಪನ್ನಿ ಆತೆ ಬೊಕ್ಕದಾಲೆ ಅರೆ ಗೊಂಜಿ ಹಾಯ್ ಪನ್ಲೆ ಹಾಯ್ ಪಂಡೆ ಅಮಿತಕ್ಕ ಹಾಯ್ ಪಂಡೆ ದೀಕ್ಷಕವೇ ಹಾಯ್ ಅಮಿತಕ್ಕ ಎಂಚಲ್ಲರು ಕಮೆಂಟ್ ಮಲ್ಪಲೆ ಅಮಿತಕ್ಕ ಅಪ್ಪ ಗೊತ್ತಾಗ್ತದೆ ಏರು ಊರುಡು ಒಂಜೆ ಪುದರ್ ಸಾರ ಜನಕ್ಕೆ ಉಪ್ಪುಂಡು ಒಂದು ದೀಪಕ ನೆಪ್ಪುಂಡು ಇಪ್ಪುಂಡು ಕರೆಕ್ಟ್ ಬಂದಿರ ರಾಜ ಓ ರಾಜ ಓಲ ಮಾರಾಯ ಪನಂದುಲ್ಲೇರು ಆರು ಉಲ್ಲೇರು ಎಂಕಲ ಊರುಡು ಉಲ್ಲೇರು ರಾಜೇರು ರಾಜೇರು ಉಲ್ಲೇರು ಓ ಸವಿತಕ್ಕ ಬತ್ತೇರು ಆರು ಮುರಾಣಿ ಕಮೆಂಟ್ ಮಾಡಿತ್ತೇರು ದಾನೆತ್ತೆ ಲೈವ್ ಇಜ್ಜ ಅಂದ್ ಮರೆ ಬತ್ತೇರು ಹಾಯ್ ಅಕ್ಕ ಅನ್ನ ಎಂಚ ಉಲ್ಲಾರು ಯಾನ್ ನಾನ್ ವೆಜ್ ಸವಿತಕ್ಕ ಗೊತ್ತಾಂಡಿ ನಾನ್ ವೆಜ್ ಸವಿತಕ್ಕ ಅಂದ್ ಎಕಡೆ ವೆಜ್ ಸವಿತಕ್ಕ ಎಕಡೆ ಬತ್ತಿತ್ತೇರಿ ಇತ್ತೆ ನಾನ್ ವೆಜ್ ಸವಿತ ಬತ್ತಿರ್ ಗೊತ್ತಾಂಡವೇ ಕೋಡೆ ಲೈವ್ ಮುಗ್ಗಿನ ಹಿಡ್ದು ಬೊಕ್ಕ ಲೈವ್ ತೂತೆ ಯಾನ್ ದಿನಾಕ್ ನಿಗ್ಲೆನ ಲೈವ್ ಕಾತೊಂದು ಇತ್ತೆ ಅಂದೆ ಅವು ಮುರಾಣಿ ಕಮೆಂಟ್ ಬರ್ದಿತ್ತಾರೆ ಅವು ದಾದ ಗೊತ್ತು ನೆಟ್ವರ್ಕ್ ಪ್ರಾಬ್ಲಮ್ ಮಸ್ತ್ ಇತ್ತುಂಡು ಅಂಚ ಒಂಜಿ ರಡ್ಡು ವಾರ ಲೈವೇ ಮಲ್ತಿಜಿ ಮಂಡೆ ಬೆಚ್ಚಾಂಡ್ ಬೊಕದಾದ ಅಲ್ಪುನಿ ಅಂಚ ಕೋಡೆಡ್ ದೊಕ್ಕ ಲೈವ್ ಸ್ಟಾರ್ಟ್ ಮಾಡ್ತಾನೆ ಅಂಚ ಕೋಡೆಲೇನಿಲ್ಲ ಅಂತೆ ಲೈವ್ ಆ ಒಂದು ಉಂಡು ಇಂಚನೆ ಕಂಟಿನ್ಯೂ ಆಂಡ್ ಇತ್ತುಂಡು ದಾದಾಪುನ್ ಗೊತ್ತುಜಿ ಕೋಡೆ ನೀ ನೆಟ್ವರ್ಕ್ ಇತ್ತುಂಡು ಲಾಯ್ಕ್ ಇರು ಮುರಾಣಿ ಕಮೆಂಟ್ ಯಾನ ರೀಪ್ಲೈ ಕೊಡ್ತೆ ಸವಿತಕ್ಕವೇ ಈರೆ ಪಂಡಾರು ನಾನ್ ವೆಜ್ ಸವಿತಕ್ಕ ಅಂತ ಯಾನ ಇರ್ನ ಕಮೆಂಟ್ಗೆ ರೀಪ್ಲೈ ಕೊಡ್ತೆ ಮುರಾಣಿ ವಾಣಿ ಅಕ್ಕ ದಾದಾ ಪಂಡರ್ಕೆ ಏನಂದ್ರೆ ಸತೀಶ್ ಅನ್ನಿ ವಾಣಿ ಅಕ್ಕ ಆರ್ನ ಮೊಬೈಲ್ ಹಾಳಾದಿತ್ತನಿಗೆ ಸತೀಶ್ ಅನ್ನ ಅಂಚ ಐನಿ ಬತ್ತನ ಮೊಬೈಲ್ ಹಾಳಾತನ ಪಂಡೇರು ಇರೇನು ಕೇಂಡೇರು ಸತೀಶ್ ಅನ್ನೆ ಬರ್ಪುಜಾರ ಕೇಂಡೇರು ಅರೆ ಬರ್ವೇರು ಪಂಡೆ ಬರ್ಪೇರು ಪಂಡೆ ಅರಿತೆ ಪೋಯರ್ ದೋಜುಂಡು ಓಕೆ ಅನ್ನಪ್ಪ ನಂದುಲ್ಲೇರು ಸವಿತಕ್ಕ ಎಂಚೊಲ್ಲಾರು ಲೈವ್ಗೆ ಬತ್ನಾಗ ಮಸ್ತ್ ಟ್ಯಾಂಕ್ಸ್ ಇರೇಗ್ ಏರ್ಪುರ ಲೈಕ್ ಕೊರ್ಚಾರ ಒಂಜಿ ಲೈಕ್ ಕೊರ್ಲೆ ಸವಿತಕ್ಕ ಇರ್ನ ವನಸಾಂಡೆ ದಾದ ಇನಿದಾನ ನಾನ್ ವೆಜ್ ಉಂಡು ಇನಿ ವೆಜ್ ಉಂಡ ನಾನ್ ವೆಜ್ ಉಂಡು ಇರೇಗ್ ಸತೀಶಣ್ಣ ವನಸಾಂಡ ಇರೇಗ್ ದಾದ ಸ್ಪೆಷಲ್ ಅಂದೇ ಪನಂದುಲ್ಲೇರು ಅಂದು ಸತೀಶಣ್ಣ ಇರ ವನಸಾದ್ ಜೆತ್ತಾರ ಸತೀಶಣ್ಣ ಇರು
ಲೈವ್ ಕಾತುಗಳು ಮಂಟೆ ಸ್ಟಾರ್ಟ್ ಮಲ್ತ ಮರ ದಾದ ನೋಟಿಫಿಕೇಶನ್ ಬತ್ತಿಚೇರಿ ಅದು ಇನ್ಸ್ಟಾ ಮೆಸೇಜ್ ಮಾಡಿದ್ರೆ ಹೆಂಗೆ ಗೊತ್ತಾಗ್ನತ್ತಾ ಇವ್ರು ಬಾಕಿಲ್ ಬರ್ದಿತ್ತಾರಂದತೆ ಇವ್ಲಾಯ್ಬೋದು ಅಂಚದ್ ನೋಟಿಫಿಕೇಶನ್ ಪಿದಾ ಇತ್ತು ನಂದು. ಇಂಚಿನಿ ಹಲೋ ರಚ್ಚು ಪನ್ಲೆ ಅನ್ನ ಎನ್ನ ಕಂಡಾನೆನ್ನ ಮೆಗ್ದಿಯಾಲ್ ಹಲೋ ರಚ್ಚು ರಚ್ಚು ಆಯ್ ರಚ್ಚು ಎಂಚೆಲ್ಲ ರಚ್ಚು ತೂಕ ಈರು ಒಂಜಿ ದಾಲ ಜೋಕು ಪನ್ಲೆ ಪನೊಂದುಲೆರ್ ದೀಪಕ್ ಅನ್ನೆ ಎಂಕ್ ದಾಲ ಬರ್ಪುಜಿ ದೀಪಕನ ಜೋಕು. ಬತ್ತಂಡಿತ ಮೊಬೈಲ್ ತಕ್ಕದು ಟಾರ್ಗೆಟ್ ಹಲೋ ರಚ್ಚು ಪನ್ಲೆ ಹಲೋ ರಚ್ಚು ದೀಕ್ಷಕ್ಕನ ಮೈತೆದಿ ರಚ್ಚುಗೆ ಹಲೋ ರಚ್ಚು ಎನ್ನ ವನಸಂಡು ಸ್ಪೆಷಲ್ ಪತ್ಪೆ ಪನೊಂದುಲ್ಲೆ ಸತೀಶ್ ಕಪ್ಪೆ ಇತ್ತೆ ಅರೆಗಲಟ್ಲ ಕಪ್ಪೆ ಉಂಡೆ ಸತೀಶ್ ಅನ್ನ ಕಪ್ಪೆ ನನ್ನ ಮರಿಯಲಡ್ದುಲ್ಲ ಇರೆ ಗೇತ್ ಕಪ್ಪೆ ಓಡಿ ಆಂಕೊರ್ಪೆ ಓ ಪತ್ಪೆನಾ ಸಾರಿ ಸಾರಿ ಎಂಗ್ ಕಪ್ಪೆ ಅದು ಲೆಕ್ಕಂಡು ಪೊಕ್ಕಡಿ ಅದು ಗೊತ್ತಿಲ್ಲ ಹಾ ರಚನಾನೆ ಹಲೋ ರಚನಾ ಸಾರಿ ಸಾರಿ ರಚ್ಚು ಬಂಡೆ ರಚನಾತೆ ರಚನಾ ಹಲೋ ರಚನಾ ಪಂಡೆವೆ ದೀಕ್ಷಕ್ಕ ಆಯ್ ರಚನಾ ಇಂಚುಲ್ಲ ರಚನಕ್ಕ ಎಂಕೊಂಚೂರು ತೋಜಿನ ಒಂಚೂರು ಕಡಿಮೆ ಎಕಡೆ ರಚ್ಚಿ ಬಂತಾರೆ ಸರಿ ಸರಿ ಅರ್ನಪದ ರಚನನ ಶಾರ್ಟ್ ಕಟ್ಟಡ್ ಬನ್ನಿಪ್ಪಡ ಸತೀಶಣ್ಣ ತೆಲ್ಕೆ ಬತ್ತನ್ ಸತೀಶಣ್ಣ ನಮಸ್ತೆ ಬನೊಂದುಲ್ಲೆ ಶುಭಕ್ಕ ಅಲ್ಲಿ ಶುಭಕ್ಕ ಉಲ್ಲೇರು ಸತೀಶಣ್ಣ ಎರೆ ಶುಭಕ್ಕ ನಮಸ್ತೆ ಬಂಡೇರು ಮಾಲ್ ಬತ್ತಂಡೇನಿ ಇಜ್ಜಿ ಸತೀಶಣ್ಣ ಮಾಲ್ ಇಜ್ಜಿ ಮಾಲ್ದಾರ್ ದೂರ ಪೋತೆರ ಗೊತ್ತುಜಿ ಮಾರೆ ಹಾಯ್ ಶುಭಕ್ಕ ಪನೊಂದುಲ್ಲೇರು ಸತೀಶನ್ನೆ ಮಾಲ್ ಒಂದೇ ಪೋತು ನಂದೆ ಸತೀಶಣ್ಣ ಮಾರ್ನ ಸುದ್ದಿ ಇಜ್ಜಿ ಮಾರೆ ಮಾಲ್ದಾರ್ನ ಮೂಜ್ ಜನ ಐಡುಡುಲ್ಲಾರ್ ನಾಲ್ ಜನ ಅಲ್ಲಾರು ಒಂಜಿ ಮೆಸೇಜ್ ಪಾಡ್ಲೆ ಬೊಕ್ಕ ಮಾಲ್ ಬೋರ್ಡ್ ಒಂದರೆಗ್ ಅಂದಂದ ಅರೆಗೊಂಜಿ ಮೆಸೇಜ್ ಪಾಡ್ ಆರ್ನ ನಂಬರ್ ಉಂಡು ಸತೀಶಣ್ಣನಡ ಮಾಲ್ದಾರ್ನ ನಂಬರ್ ಉಂಡೆನಡ ಅರೆತೆ ಬೋರ್ಡನ್ನ ಕಾಲ್ ಮಲ್ಪೊಲಿ ಲೈವ್ ಕರೆದು ಕಾಲ್ ಮಲ್ಪೊಲಿ ಅರೆಗ್ ಅರೆ ರಿಕ್ಷಾಡೆ ಬತ್ತೊಂದು ಬರ್ಪೆರ್ ಮಾಲ್ ಇರೆಗ್ ಏತ್ ಬೋರ್ಡ್ ಪನ್ಲೆ ಇರೆಗ್ ಇತ್ತೆ ಅರ್ಜೆಂಟ್ ಏತ್ ಮಾಲ್ ಬೋರ್ಡ್ ಸತೀಶಣ್ಣ ಬೊಕ್ಕ ಕಾಲ್ ಮಲ್ಪೆರೆಗ್ ರಪಸಿದ್ ಇರ್ನ ಇಲ್ಲಗೆ ಬರ್ಪುಂಡು ರಿಕ್ಷಾಡೆ ಬರ್ಪುಂಡು ಈ ಟೆನ್ಷನ್ ಮಲ್ಪೊರ್ಚಿ ಮಾಲ್ದ ವಿಷಯಡ್ ಒಂಜಿ ಟೆನ್ಷನೇ ಬೊಡ್ಚಿರೆಗ್ ಬಾಕಿಲ್ ಒಂಜಿ ದೆತ್ತಿ ಎರಡನ್ ಸೀದಾ ಉಲಾಯೆ ರಿಕ್ಷಾ ಇಲ್ಲದ ಉಲಾಯೆ ಬಾಕಿಲ್ ಒಂಜಿ ಓಪನ್ ಮಲ್ತಿಲೆ ಸತೀಶಣ್ಣವೇ ಬಾಕಿಲ್ ಪಾಡೊಡ್ಚಿ ಸೀದಾ ಮಾಲ್ ಇಲ್ಲದ ಉಲಾಯೆ ಇರ್ನ ಒಂಚೂರು ಎಚ್ಚರಿಕೆ ನಿದ್ರೆ ಅಲ್ಪೊಡ್ಚಿ ಯಾನ್ ಪನ್ಪೆ ರಿಕ್ಷಾ ಉಲಾಯೆ ಕೊನೊಲೆ ಓಪನ್ ಬಾಕಿಲ್ ಓಪನ್ ದೀತೆರ್ ಪನ್ಪೆರ್ಡ ಇಪ್ಪೋಯಾರ ಉಲ್ಲಾರ ಒಂಜಿ ಫುಲ್ ಯಾವ ಇಪ್ಪಡೆ ಒಂಜಿ ರಿಕ್ಷಾಡೆ ಪನ್ಕ ಒಂಜಿ ಫುಲ್ಲು ರಿಕ್ಷಾಡೆ ಉಂಟು ಅಸಲ ಬುಜಿ ಇಪ್ಪಡು ಅಂತ ಜಾಸ್ತಿ ಇಪ್ಪಡು ರಿಕ್ಷಾಡ್ ಕನಪುನತೆ ಸತೀಶಣ್ಣ ಒಂಜಿಕ್ ಅರೆಗ್ ಲಾಸ್ ಅತ್ತೆ ಕಡಿಟ್ ಬಾಬಾ ಜೆಸ್ಸೊಂದೆ ಓ ಕಡಿಟ್ ಬಾಬಲ್ಲ ಪಂಡೆಂಚ ಬರ್ಪುನ್ ಅರೆ ಪೋಡ್ಗೆ ಅವು ಆಡ ಪನ್ಲೆ ಬಾಬಾಡ ರಿಕ್ಷಾ ಬರ್ಪುಂಡು ఆయన ಉಲಾಯಿ ಬುಡು ಪನ್ಲೆ ಉಲಾಯಿ ಬುಡುವೆ ಬೊಕ ರಿಕ್ಷಾನ್ ಬಾಬಾಡ ಪನ್ಲೆ ರಿಕ್ಷಾ ಉಲಾಯಿ ಬುಡ್ಪೆ ಆಗೊಂಜಿ 90 ಕೊರ್ಲೆ ಬಾಬಾಗ್ ಬೊಕ್ಕ
ರಡ್ಡಿ ಜನ ಇಟ್ಟುಳ್ಳಾರು. आये जीर की कसा है पर ये कड़ा वो एकड़ आते माल बाती बका कोरले आगला अब एकड़ जीर की कसा है पर ತೊಂದ್ರೆ ಮಾಲ್ ಬೊಕ ಬರ್ಪುಂಡತೆ ಪನ್ಪೆ ಅನ್ನಾರ್ಲ ನಾಲ್ ಜನ ಕೊರಂಡ ಗ್ಯಾರಂಟಿ ಪರ್ಪೆ ಅತೆ ಪರ್ವೆ ಅತೆ ಕೊರಂಡ ಪರ್ವೆ ಮೂಜಿ ಜನ ಒಳ್ಳೆ ರೈಡ್ ಪಾತೆರ್ಲೆ ಅಲ್ಲ ಲೈವ್ ಎಂಡ್ ಮಲ್ಪೆ ಪಂಡ ಏರ್ಲ ಪಾತೆರೊಂದಿಜ್ಜೇರು ಬೊಕ ದಿನಲ ಬೋರ್ಡ್ ಪಂಡ ಯಾನ್ ಒಡೆಗ್ ಪೋಪುನ ಐಕೆ ಬನ್ನಿ ಸತೀಶ್ ಅನ್ನ ಒಂಜಿ ಫುಲ್ ಯಾವಂದ್ ಒಂಜಿ ಫುಲ್ ಯಾವಂದ್ ಅಂತ ಜಾಸ್ತಿ ಆಗೈತಲ್ಲ ಒಂಜಿ ಇರುವ ಬಾಟ್ಲಿ ಇಪ್ಪಡು ಫುಲ್ ಬಾಟ್ಲಿ ಯಾವಂದ ಕರೆಗ್ಲ ಅಸಲ ಹೊಡ ತೆಡೆ ಮುಟ್ಟ ಬತ್ತಿನ ಐಕ್ ಒಂಜಿಗ್ ಅಂಡ ಅರೆ ಕಷ್ಟ ಆತ ಮಾರ್ರೆ ಒಂಜಿ 10-20 ಇಪ್ಪಡು ಯಾವ್ ಕೋಡೆ ಕೋಲ ಇನಿ ಕೋಲ ಇಲ್ಲ ಕೈತಲ್ಲ ಅಂದೆ ಇರು ಇನ್ನಿಲ ಪಾರೆಜ್ಜ ಸತೀಶ್ ಅನ್ನ ಪೋಪ್ಚಾರ ಇರೆ ಗಮ್ಮತ್ತೆ ಮಾರ್ರೆ ಕೋಡೆ ಇನಿ ಎಲ್ಲೆಜ್ಜ ಮುಲ್ಪ ಮೂಜಿ ಬಾರು ಉಂಡು ಊರುಡು ಅಲ್ ಮೂಜಿ ಬಾರು ಉಂಡ ಮಾರ್ರೆ ಅಂದೆ ಮೂಜಿ ಬಾರು ಉಂಡ ಪೆರುಡೂರುಡು ಯಾನ್ ಪೋಪುಜಿ ಪೋಪುಜಾರ ನಿಕ್ಲೆ ಪಂತಿಜೇರ ಸತೀಶ್ ಅನ್ನ ಕೋಲ ಪಂತಿಜೇರ ಏಳ್ ತಾರೀಕಿಗ್ ಕೋಲ ಉಂಡು ಐಕ್ ಒಂಜಿ ಪೋಪೆ ಓ 7 ತಾರೀಕ್‌ದ ಕೋಲ ಪೋಪಾರ ಅಡೆ ಪಂತೆರ ಇಡೆ ಪಂತಿಜೇರ ಅಂದತೆ ಕೋಡೆಲ ಏನಿಲ್ಲ ಅಂಚ ಮೂಜಿ ಉಂಡು ಮುರಾಣಿ ಒಂಜಿ ಪೊಸ ತಾಂಡ್ ಬಾರು ಅಂದ ಚಾನ್ಸೆ ಮಾರ್ರೆ ಅಲೆ ಮಾಲ್ ಒಡೆಲ ಪೋಲ್ಯತ ಮಾಲ್ ಒಂಜಿ ಬಾರಡ್ ಇಜ್ಜಿಂಡ ಬೊಕೊಂಜಿ ಬಾರ ಪೋಪುನಿ ಮೂಜೆಟ್ ಒಂಜಿ ಬಾರಡ್ ಅಂಡಲ ಇಪ್ಪೆ ಚಾನ್ಸ್ ಮಾತ್ರ ಇರ್ನ
ಮುರಾಣಿ ಪೊಸತ್ ಬಾರುಗು ಪೋದು ಬಿರಿಯಾನಿ ತಿಂದು ಹೋದೆ ಅಂದ ಮಾಲ್ ಮಾಲ್ ಕೊರ್ಜೆರವಲು ಸತೀಶ್ ಅನ್ನ ಮಾಲ್ ಬೊರ್ಚಿ ಬಂಡಾರೇರು ಬಿರಿಯಾನಿ ಮಾತ್ರ ತಿಂದಾರಂದತೆ ಮಾಲ್ ಗೆತ್ತೊಂದೊಡಿಯೆ ಒಂಜಿ ಪೊಸ ಬಾರಡ್ ಒಂಜಿ ಮಾಲ್ ಗೆತ್ತೊಂಜರ ಯಾನಂಡ ದೆತ್ತೊಂದೆ ಪೊಸತ್ತತೆ ಏ 180 ಬಿರಿಯಾನಿಗ್ ಓ ನನ್ನ ಪೂಪ್ ಜರಡೆಗ್ ಅವು ಪೊಸತ್ತಾಯ್ನ ತೆಂಚ 180 ಜಾಸ್ತಿ ಅಣ್ಣತೆ ಬಾರಿ ಜಾಸ್ತಿ ಅಣ್ಣ ಮಾರೆ ಬಿರಿಯಾನಿಗ್ 180 ಮಸ್ತ್ ಜಾಸ್ತಿ ಅಂಡವು ಎಂಚ ಎಡ್ಡೆ ಉಂಡತು ಹೊರ ಪೋತೀನಿ ಅಂದೆ ಅಣ್ಣ 180 ಜಾಸ್ತಿ ಅಂಡತೆ ಮಸ್ತ್ ಜಾಸ್ತಿ ಅಂಡವು ಆತು ಎಂಚಿನ 180 ಬೇತೆ ದಿಕ್ಕಡು ಪೂರ 140 ಅಂದೆ 140 150 ಮಾತ್ರ ಇಪ್ಪುನು ಅವು ಜಾಸ್ತಿ ಏನು ಭಯಂಕರ ಜಾಸ್ತಿ ಅಂಡು ಅಂಚ ಪೊಸತ್ ಅಂಚ ಆತು ಏರ್ತೆರಡು ಬರ್ವೇರೆಲ್ಲ ಏರ್ಲ ಪೋವ ರತಿ ಫಸ್ಟ್ಗೆ ಸ್ಟಾರ್ಟಿಂಗ್ಗೆ ಆತು ಏರ್ತೆರಡ 180 ದಾದ ಬುಕ್ಕ ಪೊಸತ್ ಕಠಿಣ ಕಾಸ್ಪುರಗೆ ಪೊಡೆ ಅಂದಂದು ಕಠಿಣ ಕಾಸ್ಪುರದ ಪೊಡೆ ಅಂಚದೆ ಅಂಡಲ ಸ್ಟಾರ್ಟಿಂಗ್ ಆತು ಪೂರ ಜಾಸ್ತಿ ಅಂಡ ಏರ್ಪೋಪೇರು ನಾನು ಕಾರ್ಕಳಡು ಏತ್ ಕಾರ್ಕಳಡ್ ಅವೇ ಬಾರ್ಡ್ 130 140 ಉಂಡು ಬೊಕ್ಕ ಇಂಚ ಹೋಟೆಲ್ ಪೂರ 120 ಮುಟ್ಟೆ ಉಂಡಿಯೇ ಕ್ಯಾಂಟೀನ್ ಕೆಲ ಉಂಡತೆ ಐಟ್ 120 ಇಂತ ಪೂರ ಉಂಡು ಏರ್ಲ ಇಜ್ಜರನ್ನ ಪೋಯ್ ಅಂದು ಓಕೆ ಓಕೆ ಸತೀಶ್ ಅನ್ನ ಪೋಯ್ ಗುಡ್ ನೈಟ್ ಬಾಯ್ ಇರೆಗ್ ಲೈವ್ ಬತ್ನಾಗ ಮಸ್ತ್ ಟ್ಯಾಂಕ್ಸ್ ಅಂಚನೆ ಮಾತೆರೆಗ್ಲ ಏರ್ಪುರ ಲೈವ್ ಬತ್ ಸಪೋರ್ಟ್ ಮಲ್ತೀರ ಮಾತೆರೆಗ್ಲ ತುಂಬುರದ ಧನ್ಯವಾದಗಳು ನನ್ನ ಲೈವ್ ಎಂಡ್ ಮಲ್ಪುನು ಬಾಯ್ ಸತೀಶ್ ಅನ್ನ ಗುಡ್ ನೈಟ್ ಇರೆಗ್ಲ ಎಲ್ಲೆ ಬಲೆ ಎಲ್ಲೆ ತಿಕ್ಲೆ ಸತೀಶ್ ಅನ್ನ ಎಲ್ಲೆ ಪಾತಿರ್ಗ ಓಕೆ ಬಾಯ್ ಗುಡ್ ನೈಟ್ ಅಣ್ಣ ಅಕ್ಕ ಪೂರ ಜನಕ್ಲ ಓಕೆ ಓಕೆ ಸತೀಶ್ ಅಣ್ಣ ಬಾಯ್ ಗುಡ್ ನೈಟ್ ನನ್ನ ಲೈವ್ ಎಂಡ್ ಮಲ್ಪೇನ್ ಬಾಯ್.